ಮನುಷ್ಯ ಸಿಂಹವನ್ನ ಸಿಂಹ ಎದ್ದು ಪುನಃ ಮಂಗಗಳ ತೀರ್ಥ ಪುನಃ ಆ ಸಿಂಹಗಳ ಸಂಬಂಧ ಕಲ್ಪನೆ ಮಾಡ್ತದೆ. ಮನುಷ್ಯ ಜನ್ಮ ಲೆಕ್ಕಾಚಾರ ಮಾಡಿದ್ರೆ ಮನುಷ್ಯರ ದುರ್ಗುಣ ಬಕ ಸದ್ಗುಣ ಮಾಡಿದೆ. ಅಂದರೆ ದುರ್ಗುಣ ಇತ್ತಂದ ಅಂಡ ಅವು ಸದ್ಗುಣವಾದ ಪರಿವರ್ತನೆ ಅವಳು. ಸರ್ವೇ ಜನಾ ಸೃಜನಾ ಭವಂತು ಬಂದು ಮಾದ ಜನಕದ ಎಡ್ಡಂತೆ ಜನಕವಾದ ಪರಿವರ್ತನೆ ಆಗುವುದು ಒಂದು. ಸರ್ವೇ ಸೃಜನಾ ಸುಖಿನೋ ಭವಂತು ಮಾದ ಎಡ್ಡಿ ಜನಕ ಸುಖವಾದ ಕೂಡು ಬಂದು. ಇದನ್ನು ಲೋಕ ಸಮಸ್ತ ಸುಖಿನೋ ಭವಂತು ಬಂದಾಗ ನಮ್ಮನ ರಾತ್ರಿ ನಡತ ಪೋನ ಗುಂಡು ಬಾಡಿ ಕೇಳ್ಕೊಂಡಾಗಲಿಲ್ಲ ಎಡ್ಡೆ ಆವಡ್ ಪಣದು ಅಕ್ಕ ನನ್ನ ರಟ್ಟು ಗುಂಡು ಧರ್ಮ ದಿಕ್ಕೊಂಡು ಒಕ್ಕದಾಲ ಪ್ರಯೋಜನಕ್ಕೆ ಅಂಚಾಂಡ ಸರ್ವೇ ಜನಾ ಸೃಜನಾ ಭವಂತು ಮಾತ ಜನಕಲ್ಲ ಎಡ್ಡೆ ಆವಡು ಬಂದ ಪ್ರಾರ್ಥನೆ ನಮ್ಮ ಸನಾತನ ಸಂಸ್ಕೃತಿಯಿಂದ ಬಣ್ಣದ ಕೊಡ್ಕೊಂಡು ಅಂಚಾದ ಪುಣಗ ದೈವ ದೇವಿರಿ ಮನುಷ್ಯ ಮೂಯಿ ಪ್ರಾಪಂಚಿಕವಾದ ಅಂತಸ್ತಡೆ ನಮ್ಮ ದೈವನೇ ಆ ಪ್ರತ್ಯೇಕವಾದ ಬೆಲೆ ಕೊಡ್ತಾರಾದ ನಮ್ಮ ತುಳುನಾಡು ಹಿಡಿದ ಕೆಣ್ಣಗ ತುಳುನಾಡು ಮಾತ್ರ ಭೂತಲ ಪುಣ್ಯತ್ತಿ ಭೂತಲಾಡಿಗೆ ಭೂತ ಸೃಷ್ಟಿ ಆಗಿದೆ. ನಮ್ಮ ಅವಿನ ಅಧ್ಯಯನ ಮಲ್ಪಂದು 3 ಪುಣ 14 ಭೂತನ 11,008 ಭೂತಗಳ ಪುಸ್ತಕ ಬರ್ತೀವಿ. ಲಕ್ಷ್ಮೀ ಪ್ರಸಾದ್ ಜೀವನಿಪ್ಪ ದಾದಿನ್ಪಾಳ ಗೊತ್ತಿಕ್ಕಿ ಮುಳ್ತ ಚಾಮುಂಡಿ ಹೋದರೆ ಅಳ್ತ ಚಾಮುಂಡಿ 54 ಕೋಟಿ ಸ್ಥಾನ ಬರೀತಾಳೆ. 54 ಭೂತ ಬಣ್ಣ ಪುಸ್ತಕ ಮಾಡ್ತಾಳೆ. ಐದು 3 ಅರ್ಥ ಉಂಡಾಕೆ ಎಣ್ಣಗ ಅವು ನಿರರ್ಥಕವಾದ ಪುಣ ಅರ್ಥ ಇದ್ದಿಂದ ಪುಣ ವ್ಯವಸ್ಥೆ ಅಂಜಾದ ಪುಣಗ 14 ಭಗವತಿ ಪುಣಿ ಅವು 24 ಪಾಯಿಂಟ್ ಗೊತ್ತಿಗೆ 24 ಕೋಟಿ ಸ್ಥಾನ ಪೂರ್ವ ಹುಟ್ಟು ಮಾಡ್ತದೆ. 24 ಪುಸ್ತಕಗಳು ಬರೀತಾಳೆ. ಅಂಜಾದ ಪುಣಗ ಓಲತ್ತಿ ನನಗೆ ಸಂಸ್ಕೃತ ನನಗೆ ಶಾಸ್ತ್ರೀಯವಾದ ದೇವರೇ ಮನುಷ್ಯ ದೈವ ಪ್ರಾಪಂಚಿಕವಾದ ಪುಣ ಮೂಲಿ ಅಂತಸ್ತು ಬಣ್ಣದ ಕೊನೆ म्हणजे ಸುಲಭವಾದ ಇಂಜ ತಿರುಪುಳಿಕೆಂಡಾಗ ಊರ್ಧ್ವದಂತ ಬಂಕ್ತಿ ಅಧೋದಂತ ಬಂಕ್ತಿ ಎಂದು ಮಿತ್ರ ಕೂಲಿ ತೀರ್ಥದ ಕೂಲಿ ಬಂದು ಮನುಷ್ಯ ಗುಂಡು ಅಂಜನೆ ಮಿತ್ತ ದೇವರಿ ತೀರ್ಥ ದೈವ ಬಳಿ ಮಿತ್ತ ತೀರ್ಥವನ್ನು ಅಂತರತ್ತಿ ಅಂಜಾಣ ಮಿತ್ತ ಕೂಲಿ ತೀರ್ಥ ಕೂಲಿ ನಡುಟ್ಟು ಮಧ್ಯಜಿ ಪೋಹನ್ ಉಳೈ ಪಿದೈ ಪೋಂದು ಪುಂಡು ಅಂಜಾಣ ಉಳೈ ಪಿದೈ 4 ಏತು ಸಮಯ ಪೋಂದು ಪುಂಡು ಆದ ಸಮಯ ಮಾತ್ರ ಮನುಷ್ಯ ಜೀವನ ಆವಣ್ಪುನಿ ಬಾಯಿಡ ಪಾಟ್ನ ನೀರಿ ಉಳೈ ಪೋಂಡ ಉಳ್ಳಿ ಏವಣ್ಪನಲ್ಲ ಅವು ಪೋಯಿಜಿ ನಾಡ ಮೂಗುಡಿ ಮತ್ತೆ ನಾಡ ಪೋತ ಇವನು ಓಡಿ ಪೋತ ಅವನ್ನ ಗೊತ್ತು ಪೂಜಿ ಅಂತಾನೆ ಈ ಮನುಷ್ಯನ ಮೂಜಿ ಸ್ಥಿತಿ ಹೋಗ್ಕೊಂಡಾಗ ಊರ್ಧ್ವ ಅದೋ ಮಧ್ಯ ಬಂದ್ಬಿಡ ದೇವಿರಿ ದೈವ ಮನುಷ್ಯ ಬಣದು ದೇವಿರಿ ಗೇನ ಕೊರಪೆ ಅಂಚ ಮಲ್ಪಡ ಇಂಚ ಮಲ್ಪಲ ಎಡ್ಡೆ ಹಾಕೊಂಡು ಪೋಲ ಬಲ ಬಣದು ನಂಗೆ ದೇವಿರಿ ಕೊಪ್ಪನ ಪ್ರೇರಣೆಗೆ ದೇವಶಕ್ತಿ ದೈವಶಕ್ತಿ ಇವನ ಬಣ್ಪ ಅಂದರೆ ಭೂತಾರಾದರೆ ಭೂತ ಮೂಲ ಕ್ಷಮೆನೇ ಇದ್ದಿದ್ದಾಕೆಂದಾಗ ನಮ್ಮ ಭೂತನಿಗೆ ದಾನ ಮಲ್ಪ ಜನ ಬಣ್ಪ ಅದು ಆಯ್ನ ಕೊಡೋದಾಯಿ ಬೊಕ್ಕ ಬರ್ತದೆ ವರ್ಷ ಹಿಂಗಾರ ಬುಡ್ಪ ನನಗೆ ಗೊತ್ತಾ ಬಡಿ ಆಯ್ತು ನಮ್ಮ ಭೂತ ಪಣ ಇತ್ತನಾಯೇ ಇನ್ನು ಭೂತದ ಸೇರಿಗಳಿದ್ದಾಕೆಂದಾಗ ಭೂತಗೆ ಕ್ಷಮೆನೇ ಇದ್ದಿದ್ದಾಯಿ ಬಣ್ಣಗ ಕರಿದು ಪೋಯಿನ ಚರಿತ್ರನೇ ಎಚ್ಚರಿಕೆ ಕೊರ್ಪು ದೈವ ಕೋಡೆಬಿಟ್ಟ ಅಪರಾಧ ಮಲ್ತ ನನ್ನ ಅಪರಾಧ ಮಲ್ಪಾಡ ಆಣ ನಮ್ಮದಾದ ಮಲ್ಪ ನಮ್ಮ ಭೂತ ಅತ್ತ ನಮ್ಮ ದಾಲಾ ಬುಜ್ಜಿವನ್ನು ಹೆಣ್ಣೊಂದು ಹೋಗ ಆ ಭೂತ ನಮ್ಮ ಹೆಣ್ಣೊಂದು ಪೋಯಿ ಲೆಕ್ಕನೆ ನಮ್ಮನ ಬಾಕಿತ್ರಗೆ ಹೆಣ್ಣು ಸ್ಥಿತಿನೇ ಕಂಡು ಉಂಟಾ ಉಂಟು ಇದಕ್ಕೋಸ್ಕರವಾದಿ ಭೂತ ಪಣಪಣೆ ಕರಿದು ಪೋಯಿ ಎಚ್ಚರಿಕೆ ಕೊಟ್ಟಾಗ ನಮ್ಮ ತಿದ್ದೊಂದು ನಡತನ ಪೋಯಾದಿತ್ತಂಡ ನಮ್ಮನ ಏಪಲ ಕೈ ಬಿಡಂದೆ ಜತ್ತ ನಡತ ಲಕ್ಕಾದ ಕುಳ್ಳಾದೆ ನನಗೆ ಕಿಂಚಿತ್ತನ ಅಪರಾಧ ಅಂತಂದೊಳ್ಳೆ ಈ ರೀತಿ ನಡಪಲ ಪಣಪಡ ತೋಜ್ಪಾದ ಕೊಟ್ಕೊಂಡು ಹೋದು ಮೂಡು ಸರ್ತ ಇತ್ತನ ಕಲ್ಲನೆ ಜಪ್ಪಡಾದ ಪೋಯಿ ನಾಯೇ ಅವೇ ಕಲ್ಲನ್ನು ಕೂಡ ಸರ್ತ ಕೊಳ್ಳನಾಗ ಪಂಪೆಲ್ಲ ಸರ್ಕಡ ಓದಿ ಮುಂಜಾದ ಪುಣಗ ದೈವ ಇಂಚ ಉಳ್ಳ ಉಂಟು ಪಡೆದು ಈ ಮಣ್ಣದ ಪ್ರತ್ಯೇಕತೆ ಮತ್ತೆ ಲೆಕ್ಕಾಚಾರ ಮಾಡಿ ಮುಂಜಾದ ಪುಣಗ ದೈವ ದೇವಿ ಮನುಷ್ಯ ಪುಣ ಈ ಪ್ರಾಪಂಚಿಕವಾದ ಮೂಜಿ ವ್ಯವಸ್ಥೆ ಇರಡಿ ನಮ್ಮ ಆರಾಧನೆ ಮಾಡುವ ವಿಧಾನಗಳ ಪ್ರತ್ಯೇಕ ಅಷ್ಟ ಮಂಗಳ 8 ವಿಧವಾದ ಪುಣ ಮಂಗಳ ದ್ರವ್ಯಗಳು ಅವು ಸ್ಫುಟ ಮಲ್ತದೆ ಅವೇ ನಂಗೆ ತೆರಿಪಾದ ಪುಣ ಕರ್ತವ್ಯ ಜ್ಯೋತಿಷ್ಯ ನಿರ್ಣಯ ಪಡೆದು ಕಣ್ಣಿಗೆ ತೋಜಂದು ಪುಣೇನೆ ಸೂಕ್ಷ್ಮವಾದ ವಿಮರ್ಶೆ ಮಲ್ತದೆ ಮನುಷ್ಯಗೆ ಈ ರೀತಿಯ ಪೂರ್ಣ ನಾಂಡ ಈ ರೀತಿಯ ಕೋಡಿ ಎತ್ತು ಬರ್ಕೊಂಡು ಆಯ್ತಾ ಪುಣ್ಯ ಬಲನೆ ಸದ್ರೀತಿ ಪಡೆಯ ಆ ಪೂರ್ಣ ಬರ್ಪಣೆ ಜ್ಯೋತಿಷ್ಯ ತೆರಿಪಾದ ಬರ್ಕೊಂಡು ಅಕೇರಿ ಶಿಲಾನ್ಯಾಸ ಕರ್ತವ್ಯ ಮುಟ್ಟದ ಬರೆದು ಕೊಡ್ತಿದ್ದ ಕೆಣ್ಣಗ ಶಿಲಾನ್ಯಾಸ ಮಲ್ಪಣಾನಿ ಈ ಜಾಗಡೆ ಪತ್ತ ಇತ್ತಂಡು ಐತ ದುರಿತ ಉಂಡು ಅಂಚನೆ ಕಿರೆ ಇತ್ತಂಡು ಐತ ದುರಿತ ಒಪ್ಕೊಂಡು ಅಂಚೆ ಮನುಷ್ಯವಾಸವಾದ ಪುಣ ಭೂಮಿಡೆ ದೈವಾಲಯ ನಿರ್ಮಾಣ ಮಲ್ಪರಿಜ್ಜಿ ಐಕಬೋಡ ದಾದ ಮಲ್ಪಣಿ ಕೆಣ್ಣಗ ಭೂಪದಿತ್ತಮ್ಮೆ ದೇಹಿ ದದಾಪಯ ಸ್ವಾಹ ಈ ಭೂಮಿನೇ ನಮ್ಮ ಆಧಿಪತ್ಯ ಕೊರಲ ಬಂದು ಭುವನೇಶ್ವರ ಕೇಂದ್ರಗೋಸ್ಕರವಾದಿ ಭುವನೇಶ್ವರಿ ಹೋಮ ಶಾಂತಿ ಮಲ್ಕೊಂಡು ಬಂದು ಆನಂತರ ಜ್ಯೋತಿಷ್ಯ ನಿರ್ಣಯ ಆತನ ಪ್ರಕಾರವಾದಿ ಜ್ಯೋತಿಷ್ಯ ನಿರ್ಣಯದ ಅಂತ್ಯಭಾಗದ ಕರ್ತವ್ಯ ಕೆಣ್ಣಗ ಶಿಲಾನ್ಯಾಸ ಪ್ರಾರಂಭಗ ಮುಹೂರ್ತಗೋಸ್ಕರವಾದಿ ನಮ್ಮ ಭೂವರಾಹ ಶಾಂತಿ ಹೋಮ ಮಲ್ಕೊಂಡು ಮಾಡಿದೆ ಅಂಚನೆ ಆ ಭೂವರಾಹ ಶಾಂತಿ ಹೋಮ ಮಲ್ಪನಗರೆ ಭೂಮಿದ ಉಡಾಯಿ ನಾಡೊಂದು ಪೋಯಿ ಲಕ್ಷ್ಮಿಣಿ ಎಂದು ಅದಕ್ಕೋಸ್ಕರವಾದಿ ಆ ಭುವನೇಶ್ವರಿ ಶಾಂತಿ ಪುರಸ್ಕರವಾದಿ ನರಸಿಂಹ ಈ ಮಣ್ಣಿಗೆ ಬಂದಾಗ ಮಾತಿನ ಕೋಪ ಶಾಂತಿಯಾಗುವುದು ಉಪಶಮನದ್ವಾರ ಐಕ್ಯತವಾದ ಜೀವನ ಪ್ರಾಪ್ತಿಯಾಗುವುದು ದುಷ್ಟಾಯಿಷ್ಟ ಪರಿಹಾರವಾದಿ ಇಷ್ಟಾರ್ಥ ಸಿದ್ಧಿಯಾಗುವುದು ಅದಕ್ಕೋಸ್ಕರವಾದಿ ಆ ನರಸಿಂಹೋಮ ಯುಕ್ತವಾದಿ ಭುವನೇಶ್ವರಿ ಶಾಂತಿ ಯುಕ್ತವಾದಿ ಆ ನಮ್ಮ ಭೂವರಾಹ ಶಾಂತಿ ಹೋಮ ಮಲ್ಪಾಯ ಲೆಕ್ಕಾಂಡಿ ನನ್ನ ಪಂಚಶಿಲಾದು ಪೃಥ್ವಿ ಆಪ ತೇಜು ವಾಯು ಆಕಾಶ ಮಂತ್ರ ಪಂಚಭೂತ ಸಂಕೇತವಾದಿ ಪಂಚಶಿಲಾ ನ್ಯಾಸ ಮಂತ್ರನಾಡಿಗೆ ಸ್ಥಿರವಾದಿ ಪಂಚಭೂತ ಪಂಚ ಚೈತನ್ಯ ಪಂಚ ಇಂದ್ರಿಯ ಪಂಚತನ್ಮಾತ್ರ ಸಂಕೇತವಾದಿ ಆ ಪಂಚಶಿಲೆಡೆ ಸಾಹಿತ್ಯಪೂರ್ಣವಾಗಿ ಇತ್ತೊಂದು ನಮ್ಮ
ಸಂಕಲ್ಪ ಮಲ್ತೊಂದ ಅವೇಡು ತುಂಬು ಒರ್ಲದ ಆರೂಢ ನಿರ್ಮಾಣ ದೇವರನ್ನ ಪ್ರತಿಷ್ಠಾಪನೆ ಆ ಪ್ರತಿಷ್ಠಾಪನಾ ಪುರಸ್ಸರವಾಗಿ ಮಾತ್ರ ಇಡಬಹುದಾಯಿನ ಆ ಗಂಧ ಪ್ರಸಾದ ಪಟ್ಟೊಂದು ಅನ್ನದಾನಾದ ಯುಕ್ತವಾದಿ ಈ ಮಣ್ಣದ ಪ್ರಸಾದನೆ ಮಾತ ಪತ್ತೆಪ್ಪಿ ಜೋಕು ಒಂಜಪ್ಪಿ ಜೋಕುಲಕ್ಕ ಪಟ್ಟೊಂದು ಗೋಪನ ಪೊರ್ಲ ತೂಪದ ಸೌಭಾಗ್ಯನೇ ಆ ಚಾಮುಂಡೇಶ್ವರನ ಪಾದ ಅಂಕರ ಮಲ್ಪಾದ ತೋಡುಕೊಂಡ ಅಪೇಕ್ಷೆ ತುಂಬುದಿ ಒಂದು ಮಲ್ಪಾಯಿತ್ರ ಕಾಲಗಟ್ಟಿಕೊಂಡು ಓಂಬದ ಮಲ್ಪಾಯಿತ್ರ ಭೂವರಹ ನರಸಿಂಹ ಶಾಂತಿ ಅಂಚನೆ ಆ ಭುವನೇಶ್ವರ ಶಾಂತಿ ಹೋಗಡಾತ್ರವಾದಿ ಸ್ಥಳದ ಸರ್ವದೋಷ ಪರಿಹಾರವಾದಿ ಇಷ್ಟಾತ್ರ ಭಗವಂತ ನಮ್ಮ ಪಾಲಕ ಅನುಕ್ರಮಲ್ಪಾದ ಕೊಟ್ಟು ಶಿಲಾನ್ಯಾಸ ಮುಹೂರ್ತ ಸುಮುಹೂರ್ತಾಭಿಲಕ್ಕೆ ಅನುಕ್ರಮಲ್ಪಾದ ಕೊಟ್ಟುಕೊಂಡೆ ಭಕ್ತಿ ಮರ್ಪಣ ಪ್ರಾರ್ಥನೆ ಓಂ ತದೇವ ಲಗ್ಗಂ ओम गंगर्भ्यो नमः अनंताय पृथ्वीन ब्रह्मणि नमः रत्नदेवान कल्पवृक्षाय मणिमण्डलाय नमः रत्नसिंहासनाय नमः श्वेतयत्राय धर्माय ज्ञानाय वीराग्याय नमः ऐश्वर्याय नमः धर्माय ज्ञानाय वीराग्याय नमः अनेश्वर्याय नमः ओम ब्रह्मश्रेयतमनवाय नमः विद्याय नमः आस्ते नमः अन्तरात्मे नमः दोमे दानात्मे नमः पीठपूजा समर्पयामि
बलं दैवबलं तदेवालक्ष्मी प्रदेशेन्द्रियं स्मरामि ग्रहावै प्रतिष्ठा सूक्तं वयत्रचत्रं मया वाचा संसंयं तस्माद्यतोन्दपते ग्रहावै नानादिगपते ग्रहावै पशूनां प्रतिष्ठा प्रतिष्ठा न प्रतिष्ठितमस्तु Pranam Harim Dornadatasajam Salam Hirim Lakshim Jatavedo Mahavaha Tam Mahavajatavedo Lakshmi Pranamagami Yasyam Hirinyam Vindayam Gavashkam Varadhanaham Ashwabodram Ratamutyam Bhaktinamada Pramodani Antosvidam Hiranyaprakaramadram Dhanandin Dhattam Tarpayandim Padmesidam Padmavarnam Tamiho Bhaktekriyam Manadhaka Mamakoyam Bharat Satyavadhimahe Padonam Lopamanyasya Mayashe Priyatam Chandram Hiranayam Lakshmim Jatavedo Mahavaha Atram Pushkarim Vikrim Suvarnam Hemavalinim Suryam Hiranayam Lakshmim Jatavedo Mahavaha Tam Mahavahayatavedo Lakshmi Varavagaminim Yasyam Yashtadeprayato Suktam Panjaradas Panjasrikamasatasanjapet Mahalakshmi Vidmahe Viknabhakti Dhimahi Tanno Lakshmi Prachodayat Yasavatvam Vitarvitari Vatnavattai Sakshi Gambhiravattam Yattavarika Supravattotariya Lakshmi Dhirvendrindri Gadagavadri Snavikahe Bhagumbai Nityam Dhammatta Mamavasudagre Sarvamangalayakta Siddhalakshmi Mokshalakshmi Jayalakshmi Saraswati Shri Lakshmi Lakshmi Marangkano Vashamabhitavakram Karairvantim Kamalasaram Alakavuri Pradipam Pranitam Varehamadhyam Yogishwarintam Prokino Amita Vishwanamagar Satyadevire Tadarava Satyapoja Tudavadana Satyajava Sadavito Vedana Satyevaiva Pravamesom Satyabhavanatayatade Rahattadim Sarvaganam Satye Satyajityaso Vandana Vishve Devano Adya Satye Vaithanalo Rakshat Satye Deva Bhavan Prabhat Satye Satyano Satyam Radha Satyamitrarana Satyavathe Devade Satyanayinda Prakshita Satyavandhano Tare Madhuryasan Namadaya Punardadadadadadadangaveme Satyanamda Chamare Pane Mahato Samdayam Devadanam Asurakandatakam Samatho Rahatsyo Namavigaro Hema Ambhamukama Viradangayam Satyateyam Manata
बोध्यवितात्मूनाम् प्रतनादिलगुं सहमानग्नमग्निगुं भोगेन परमा तदस्ताद सनत्वरुषतदुर्गाणि विष्ठाक्षामध्येवो ददिताग्निः प्रज्ञोष्कमेच्छोध्वरे तदनाचहो दानव्यत्र तत्ते स्वान्ताग्ने तनुमं प्रक्षयस्वास्मभ्यं चतुर्भगमाय दस्वा गोभिर्जिष्ठमिजिष्ठो निजिष्ठं तमेन्दविष्णो निरुतं चरेम नागस्य प्रतानि सम्मदानो वैष्णवीं लोकैहमादिन्ताम् कात्यायनाय विद्महे कन्याकुमारी धीमहि तन्नो दुर्गा प्रचोदयात् देवास्तां विश्वरूपां पशवो वदन्ते तनो वन्दे तमोऽन्धः नाधेनुर्वागत्वामुपतुष्टनेतो ॐ अहं रुद्रे दुर्वसो भृत्तराण्यहमादित्ये विश्वदेवै अहं मित्रो वर्णो वाविर्वहन्मिन्द्राग्ने अहमश्विनो वा अहं सोमामाहनसं दिमं स्वस्तारभूतभूषणं भगम् अहं दादामित्रवेणं हविष्णादय पुत्राव्ये ये यजामानाय सुन्दरे अहं राष्ट्रे सङ्करादेवतोनां चिकित्से प्रथमायज्ञानां साम्मा देवा व्यादतपरत्रामुरिस्ताभ्यां भूर्यावेशन्ते मया सो अन्नामक्षयो विपश्यादि यप्राणीजयें शृणोत्युक्तम् अनन्तभौमान्त उपक्षयन्ते वदामि अहमेव स्वयमिदं वदामि दुष्टं देवेभिः समानुषेभिः यं कामये तन्तामुग्रं गृह्णोमि ब्रह्माणं तमुषं तं सुमेधाम् अहं रुद्राय तनुरासानो भृष्टं मद्विषे शरावेऽहं तवाहु अहं जनाय समदं गृणोमि नन्द्यावा पृथिवे आवेवेशा अहं सोमेन्मयो निरस्था अन्तस्सामुद्रे ततो विदुष्टे भुवनानि विश्वोतामूल्या प्रश्नोपस्पृशामि अहमेव तारप्रभां ज्ञानवान् भुवनानि विश्वा परो दिवापरयेना पृथिव्यैतावापे महिना सम्भवो वा ॐ सहस्रदीर्घा पुरुषसहस्राक्षसहस्रपाद सभूमिं विश्वतो वृत्सात्तरिष्टदशाङ्गुलम् पुरुष एवेदं सर्वं यद्भूतं यच्च भव्यं स पुरुषः पादोऽष्टविश्वाभूतानि त्रिपादस्यामृतं दिवे त्रिपादो उदयेत्पुरुषः पादोऽस्तेहा भवत्पुनः ततो विश्रम्यक्रामस्तासनार्शने अपि यत्पुरुषेण हविषा देवा यज्ञवदन्नता वसन्तो अस्यासीनाज्ञं ग्रीष्मयुद्धशरद्धवे संयज्ञं वरे चक्रौर्यायन्धरेकेतो मया दातः गावो यज्ञरे तस्माज्जागाजावयाः यत्पुरुषं यदा व्याकल्पयन् मुखं च मत्सगौ बाहो काभूरुपादाच्चेद
सुवर्णरुद्रयां चन्द्रां हरणेन लक्ष्मीं जातवेदो महामः तां महामः जातवेदो लक्ष्मीवरपगामिनीं यस्यां हिरण्यं विन्देशं गावस्त्रं वरुषाणम् दशपूर्वां नृपमध्यां भक्तिनाथप्रबोधिनीं श्रियं देवे भवत्वये श्रीर्मा देवी दुषतां कान्तोत्तरां हिरण्यप्राकारमात्रां दरुन्तें सतां तस्मयन्तीं तस्मैस्थितां पद्मवर्णां तामिहो भक्त्वये श्रियम् मनोधक्का ममाको ब्रह्मतस्तत्रमसेमहे प्रजाभूतामेकं भवगत्समा मां वासय मे कुले मातरं पद्मवारिणीम् आपत्प्रदन्तत्यक्षानि चक्षैसौतमे गृहे निजदेवीं श्रियं श्रियं वासय मे कुले आद्रां पुष्करणीं वृष्टिं पिङ्गलां पद्मवारिणीं चन्द्रां हिरण्यं लक्ष्मीं जातवेदो महामः आद्रां पुष्करणीं वृष्टिं सुवर्णां हेममालिनीं सूर्यां हिरण्यं लक्ष्मीं जातवेदो महामः तां महामः जातवेदो लक्ष्मीवरपगामिनीं यस्यां हिरण्यं प्रबोधं गावोदाश्रोश्वानविन्देशं पुरुषानहम् यश्चरत्रेतो भूत्वा गृहादाब्जाब्जमुन्नहम् सूक्तं पञ्चदशसञ्जसेकामस्तदसञ्जपेत महालक्ष्मी च विद्महे विश्वपत्नी च धीमहि तन्नो लक्ष्मी प्रचोदयात् मया वादा संतव्यं दत्त्वा तदोन्दपदे कः वै नारायणवर्गः वै पशूनां प्रदिष्टा सुप्रदिष्टन्मतो तदेव लक्ष्मीं दलं दरेव दाराबलं दन्दबलं दरेव विद्याबलं दैवबलं दरेव लक्ष्मीपदे तेङ्गरं स्मरामि ॐ श्रीजातस्यादेव्याय श्रेयम्भयो आदरदभ्यो जाते श्रियम्मदानामदत्तमाइन्द्रवन्दभद्राताविदाभिदभ्रू श्रियदेवेदन्धयापाददाहुं तदा प्रदत्तं सन्दत्तं सन्धीयते हृदया पशुपल्लेवं वेदा ध्रुवन्दे राजाभरणो ध्रुवन्दे बृहस्पतिः ध्रुवन्दरिन्दत्ताग्नित्राष्ट्रं धारयतां द्रवाम् मोक्षलक्ष्मी जयलक्ष्मी सरस्वती श्रीलक्ष्मी वरलक्ष्मी च प्रसन्नामृहं वरङ्गशोभासमकेशबद्धां करैर्वन्तीं क्रमासनत्तां बालार्ककोटिप्रतिभां नणेतां पदेहमाद्यां ಅವು ಸುಲಗ್ನವಾದ ಪರಿವರ್ತನೆ ಆಗುವುದು ಒಂದು ಶಾಸ್ತ್ರ ಅಂದರೆ ಅಷ್ಟಮಂಗಲ ನಿರ್ಣಯ ಹೊಂದೊಂದು ಕೆಲವಾರು ದೋಷಗಳು ಜ್ಯೋತಿಷ್ಯರೇ ಕೋಲ್ಪಾದ ಪ್ರಕಾರ ಪ್ರಾಯಶ್ಚಿತ್ತಕರ್ತವ್ಯವಾದ ಮಗದೊಂದು ಗೊತ್ತ ಅಷ್ಟಮಂಗಲ ವರ್ಷದ ಕೊನೆಯ ನಿವೃತ್ತಿ ಆಶೋದರಿಯಾಗ ಭೂವರಾಹೋಮಸ್ಕರ ಶಿಲಾನ್ಯಾಸ ಅದ್ರ ಪಕ್ಕನ ತಾಂತ್ರಿಕ ನಿರ್ಣಯಗಳು ಪ್ರತಿಷ್ಠಾಪನಾಚಾರ್ಯರು ಏನು ನಿರ್ಣಯ ಕೊಡ್ತಾರೆ ಅದರ ಪ್ರತಿಮಾನ ಶಾಸ್ತ್ರ ಅಂದರೆ ಜ್ಯೋತಿಷ್ಯ ಕರ್ತವ್ಯ ನಾವು ಮುಗಿತಂದು ಶಿಲಾನ್ಯಾಸ ನಿಧಿ ಕುಂಭಸ್ಥಾಪನೆ ಮಾಡ್ತಾರೆ ನಿಧಿ ಕುಂಭ ಅವರ ಮೇಲೆ ಕೊಡ್ತೇವೆ ಮಾಡ್ತಾರೆ
ನಿಧಿ ಬಂಡ ಹೂವಾಗಿ ಸಂಕಲ್ಪ ಒಂದು ಅಪೇಕ್ಷೆ ಒಪ್ಕೊಂಡು ನೀವು ಈ ರೀತಿ ನನಗೆ ಆ ಉಪಯೋಗ ಮಾಡ್ಕೊಂಡು ಬರ್ಬಿಟ್ಟು ನಾಯಕನಾಗ ನಮ್ಮ ಪುರಾತನವಾದ ದೇವಸ್ಥಾನ ಬಾಲ್ಕೂರು ಸೇವೆ ಹೋಗಿದ್ದರಿಂದ 365 ನಿತ್ಯ ಜಾತ್ರೆಗಳನ್ನ ಗ್ರಾಮ ಇರ್ತೇವೆ. ಅವರು ಇತ್ತೆ ಒಂದಿಂಚಿ ದೇವಸ್ಥಾನ ಪಡೆಯಲಿಕ್ಕೆ ಹೋಗ್ಕೊಂಡಲ್ಲ ಒಂದಿಂಚಿ ಗಾಡಿ ಆಗುತ್ತೆ ಅದನ್ನ ಆಯ್ತು ಮತ್ತೊಬ್ಬರಿಗೆ ತುಂಬದು ಹೋಗಿ ಹಿಂಗೆ ನಿಧಿ ಕುಂಭ ನಾನೇ ಕಾಲು ಮಲ್ಲಭಾರತ ತಾಮ್ರದ ಮಣ್ಣಿನ ನಿಕ್ಷೇಪ ಮಾಡೋದೈತೆ ಅವೇ ನಿಧಿ ಮಾಡೋದೈತೆ ಈ ನಿಧಿ ಮಾಡಿದಾಗ ಶಶಾಂಕ ವ್ಯಕ್ತಿಗಳನ್ನ ಕೊಡಬೇಕು. ಈ ನಿಧಿ ನನಗೆ ಒಕ್ಕಲಿಗೆ ಯಾವುದು ಈ ನಿಧಿ ಗತ್ತಿಂದ ನರವಂಜಿ ಕಾಲುವೆ ದೇವಸ್ಥಾನ ನಿರ್ಮಾಣ ಬೇರೆ ಈ ನಿಧಿತ ಕಾಸು ಅವರು ಕೊಟ್ಟ ಶಾಸ್ತ್ರ ಐವಸ್ತ್ರ ನಿಧಿ ಕುಂಭಸ್ಥಾನ ನಿಕ್ಷೇಪ ಬರೀ ಕೊಂದೇಟು ಹೆಚ್ಚು ಹೆಚ್ಚು ಅಭಿತ್ತಲ್ಲ ಅಕೇರಿ ಬರೀತು ಶಾಶ್ವತವಾಗಿ ಚಾಮುಂಡೇಶ್ವರ ಕೆಳಗೆ ಉಳಿಯುವಂತೆ ಅವು ಶಾಶ್ವತವಾಗಿ ಇತ್ತನಾಡಿ ಮುಕ್ತ ನಮ್ಮ ಸಂಪತ್ತುಗಳನ್ನ ಏಕಲ ಜಾಗರೋಪಜಿಲ್ಲ ತಲಪಾಡಿ ಗೊತ್ತಿದೆ ಗೊತ್ತು ಗುಡ್ಡೆ ಕಟ್ಟಲು ಮಡಿಕೆ ಒದಗಿಕೊಂಡು ಯಾಕೆಂದ್ರೆ ಆನೆ ಕಾಲ ಗಟ್ಟು ಮಾಡುವುದಾയി ಈಗ ವಾಕ್ಯ ಇದು ಮಾಡಿ ಅರಸನ ಭೂಮಿಗಳು ಅಂಜಾದ ಪುನಗ ಆ ನಿಧಿ ನಿಕ್ಷೇಪ ದಾಯಗಳಿಗೆ ನನವರಿ ಗಟ್ಟದಾಗ ಐದು ಲೆಕ್ಕಾಚಾರ ಅಂತಂದ್ರೆ ಹೊಸ ಗರ್ಭಗುಡಿ ನಿರ್ಮಾಣ ಆಪರಾಧ ವ್ಯವಸ್ಥೆ ಇಟ್ಕೊಂಡು ಅಂಜಾದ ಈ ಕಾಸು ನನವರಿ ಕಾಲು 100 ವರ್ಷ 200 ವರ್ಷ 300 ವರ್ಷ ಹೋದಾಗ ಆ ಕಾಸು ಗರ್ಭಗುಡಿ ನಿರ್ಮಾಣ ಆಗೋದು ಅವಾಗ ಖರ್ಚು ಲೆಕ್ಕಾಚಾರ ಬರಬೇಕು. ಅಲ್ಪ ಖರ್ಚಿನ ಮಲ್ಲವಾದ ವ್ಯವಸ್ಥೆ ಹಾಕೊಂಡು ಸ್ಪಷ್ಟತೆ ಬಂಗಾರ ಗುಡಿ ಮಾಡಿದ್ದೀರಿ ಇತ್ತಿನ ಮತಾಂಗ ತುಂಬು ನಿಕ್ಕ ಅತಿಕ್ರಮ ಮಾಡಿ ನಿಧಿ ನಿಕ್ಷೇಪದ ಹಿರಣ್ಯ ರೂಪಸ್ಯ ಹಿರಣ್ಯ ಸಂದಿರವಾನ್ ಪ್ರಭಾತೇ ಹಿರಣ್ಯವರ್ಣ ಹಿರಣ್ಯಾತ್ಮಜೀವನೆ ಹಿರಣ್ಯದಾಸ್ಮಿ ಮಾಡಿದೆ. ಮಹಾಲಕ್ಷ್ಮಿ ಹಿರಣ್ಯ ಸ್ವರೂಪಗಳಾಯಿತಂದು ಈ ಸಾನ್ನಿಧ್ಯ ಸ್ಥಿರವಾದ ಆಳ್ಕೋದು ಚಾಮುಂಡೇಶ್ವರಿ ಆ ನೀರಿನ ಸ್ಥಾಪನೆ ಮಾಡಿ ಪೂರ್ಣವಾದ ಲಕ್ಷ್ಮೀಯಾದಂಗೆ ಬರೆದವರು ಅವು ದೇವಿ ದೈವ ಲಕ್ಷ್ಮಿ ಏ ಭಕ್ತರ ಕೈ ಮರಂಕಡೆ ಬರ್ತೀರಾ ವಿನಾ ದೈನೀಯ ಜೀವನಂ ಅನಾಯಾಸೀಯ ಮರಣ ನಮ್ಮ ಪರೀಕ್ಷಣ ಕಾಲ ಉತ್ತರ ಪ್ರಾರ್ಥನೆ ನನವರಿನ ಕೈತರಿಗೆ ಹೋದ ಕೈ ನೀಡಿದ ವ್ಯವಸ್ಥೆ ಹೊರಡ ಭಗವಂತ ಅವಳ ದೇವರ ಮಾತ್ರ ನಟ್ಟೊಳಗೆ ನನವರಿಗೆ ಮನುಷ್ಯನ ಕೈತರಿಗೆ ಹೋದು ಓವಿಯೋಗಿ ಕೆಲಸ ಹೋದಾಗ ನಟ್ಟನ ಪರಿಸ್ಥಿತಿ ಅನಾಯಾಸೀಯ ಮರಣ ಅನಾರೋಗ್ಯ ಭಾರಿ ಬಂದಕ್ಕ ಬ್ರಹ್ಮವರಿನ ಆಯುಷ್ಯ ಆದಿನಾರಾಯಣಿಯರ ಹೆಣ್ಣರಿಗೆ ಸುಂದಾಯ ಆಭರಣ ಆರೋಗ್ಯಪೂರಿತವಾದ ಆಶ್ರಯ ಭಗವಂತಗಳು ಮಾಡಿದರೆ ಈ ಚಾಮುಂಡೇಶ್ವರಿ ಸಂಧಾನಗಳು ಪ್ರತ್ಯಕ್ಷವಾದ ಪರೋಕ್ಷವಾದಿ ಓದದ ಪರವುದಕ್ಕೆ ಒಂದು ಬಾಂಧವಾದರೆ ಅದ್ಯ ಭವ್ಯರಿ ಓದ ಪರವುದ ಮಾದ ವಿಜ್ಞಾನ ಹೆಚ್ಚು ಸೇರಿದ ನಿರೀಕ್ಷೆಯನ್ನು ಹೊತ್ತೊಂದ ಶಿಲಾನ್ಯಾಸವಾಗಿ ನಿರೀಕ್ಷೆಯನ್ನು ಹೊತ್ತೊಂದು ಆರೋಗ್ಯ ನಿರ್ಮಾಣವಾಗಿ ಮುಗಳಿ ಬೀಳಿ ದೇವತಾ ವೈಷ್ಣವವಾಗಿ ಪೂರ್ವದ ಬ್ರಹ್ಮೋತ್ಸವ ಕರ್ತವ್ಯ ಈ ಸಮಿತಿಯ ಭಕ್ತರನ್ನು ತೀರ್ಮಾನ ಹೊತ್ತೊಂದ ಪತ್ತ ಪಿಡಿಯೋದು ಪೂಜೆ ಪಿಡಿಯೋದು ಲೆಕ್ಕ ಆ ಮಲ್ಕಿಂತ ಮುಹೂರ್ತ ಆ ದಿನೇ ಪ್ರಕಾರ ಶಿಲಾನ್ಯಾಸ ಹೊತ್ತೊಂದು ನಿರೀಕ್ಷೆಯನ್ನು ನಿಕ್ಷೇಪವನ್ನು ಮಾಡಿ ಈ ಜಾಗ ಕ್ಷಯಾಭಿವೃದ್ಧಿಯಾಗಬೇಕ ಭಗವಂತ ಲಕ್ಷ್ಮೀಸ್ವರೂಪ ಹೊಲಿಬರಲು ಏ ಪ್ರಕಾರವಾಗಿ ತಾಂತ್ರಿಕ ನಿರ್ಣಯ ವ್ಯವಸ್ಥೆವಾಗಿ ತಂತ್ರ ನಿರ್ಣಯ ಮತ್ತು ಕ್ಷೇತ್ರವಾಗಿ ಮಾಡಿ ಇವರ ಕ್ಷೇತ್ರ ತಂತ್ರಿಗಳು ಊರಿಡೀ ಕ್ಷೇತ್ರ ಗೀತೆ ತಂತ್ರ ಬೆಳೆದ ತಂತ್ರಿ ಸೌಮ್ಯ ಮಾಡಿ ಏಕ ಸೌಮ್ಯ ತಂತ್ರಿ ಆಗಿ ತಂತ್ರಿ ಒರಿಯ ಮಾತ್ರ ಕುಟುಂಬ ನೂತಿ ಆಗ್ತಂದ್ರೆ ಒರಿಯ ಮಾತ್ರ ತಂತ್ರಿ ಆ ಜಾಗದಲ್ಲಿ ಆ ಕುಟುಂಬದಲ್ಲಿ ಆಯ್ಕೆ ಏನು ಅಂದ್ರೆ ಅದರ ಮಾತ್ರ ತಂತ್ರಿ ಆಗಿ ಈ ಮಣ್ಣಿಗೆ ನಾನು ಚಾಮುಂಡೇಶ್ವರ ಯುಗಭಾಗ್ಯ ಈಗಲ ಸಿಂಡಿಕೇಟ್ ಬ್ಯಾಂಕ್ ಬರುತ್ತೆ ಇದೇ ಬ್ಯಾಂಕ್ ಲೋನದ ಸಂಬಂಧ ಇದಾದ ಪುನಗ ಈ ಅಪ್ಪ ಚಾಮುಂಡೇಶ್ವರ ಹೊಂದಿರಿ ಅಲ್ಲಿ ಆ ಗುಂಡಿ ಮುಂದುವರೆದ ಕೊನೆಯ ಶ್ರೀನಿವಾಸ ಚಾಮುಂಡಿ ಕರೆಯಲ್ಲ ಆಲೋಚನೆ ಬರ್ತದೆ ಈಡೇ ಮತ್ತು ಚಾಮುಂಡೇಶ್ವರಿ ಎತ್ತರದಲ್ಲಿ ಮೊದಲ ಮುಗದಿಯ ಅಪೇಕ್ಷೆ ಅಪ್ಪಗೆ ತೋರು ಆಸೆಗಳು ಮುರಾಣಿ ಮುಂಜಿಗೆ ಉಂಟಾಗುತ್ತಿಲ್ಲ ಮೊದಲು ಅಪ್ಪಣೆ ಕಡೆ ವಾವುಂಜಿ ಕೋಟಿ ನಿಟ್ಲೆಗೆ ಓದಿಸಿ ಹೆಚ್ಚು ಮಲಪಾವಣೆ ನಿಖರ ಕೈಗೆ ಮಲಪಾವಣೆ ಮೊದಲು ಕೋಟಿ ತೂಕ ಆ ಜವಾಬ್ದಾರಿ ನಿಜಕ್ಕಲೇ ಬೇಸಾಯ ಮಾಡಿ ಬಂದು ಅಪ್ಪನ ಅಪ್ಪಣೆ ಆಗಲಿ ಆ ಪ್ರಕಾರ ಜಮಾದಿನಿ ಅದು ಮೊದಲ ಅಂದರೆ ಸ್ಥಳದ ಸರ್ವ ಧಾರ್ಮಿಕ ಕಾರ್ಯಕ್ರಮ ಧಾರ್ಮಿಕ ಕೂಡಿ ಇಟ್ಟ ನಿರ್ಣಯ ಮಾಡ್ಕೊಂಡ ಅದನ್ನ ಸ್ಕೆಚ್ ಶಾಸ್ತ್ರೀಯವಾದ ಪುನಃ ಎರಡೇ ಅಂದರೆ ಮೇಸ್ಮೆಂಟ್ ಅಂತ ಮತ್ತೊಂದು ಆಚಾರ್ಯ ವಿಶ್ವಕರ್ಮ ಒಳ್ಳೆಯದ ಪಾಠ ಮತ್ತೊಂದು ಸೋಜಿಗೆ ಒಟ್ಟುಗಾರಿ ಕೊಡ್ತು ಬರ್ತಾರೆ ಸೋಜಿಗೆ ಮತ್ತೊಂದು ಈಗ ಬೋಡಿನ ಆರೋಟ ಕೊಲ್ಲದು ಬರಲೇ ಏನು ಆಚಾರ್ಯ ಮೇಸ್ಮೆಂಟ್ ನಿರ್ಣಯ ಮತ್ತೊಂದು ಆ ಅಧಿಕಾರಕ್ಕೆ ತೆತ್ತಳುವ ಚಾಮುಂಡೇಶ್ವರ ಬ್ರಹ್ಮದ ದಿನದೀಪ ಮತ್ತ ಬಿಜೋಗಳು ಅಧ್ಯಕ್ಷರ ಮುಖಾಂತರವಾದ ಸ್ವಾಮಿ ಇತ್ತೊಂದು ಗೌಜಿಗೆ ಊರು ಲೋಕದೋಪಿ ಲೆಕ್ಕ ಈ ಜಾಗಗಳಲ್ಲಿ ಚಾಮುಂಡೇಶ್ವರನ ದೇವಸ್ಥಾನ ನಿರ್ಮಾಣವಾಗಿ ಸಾವಿರ ಜನ ಬರ್ತದೆ ಮನಸ್ಸು ಮಾಡುತ್ತದೆ ಸಂತೋಷವಾದ ಅಗತ್ಯ ಹೋಗಿ ಏನು ಬರ್ತಂದ್ರೆ ಅವರು ಚಾಮುಂಡೇಶ್ವರ ಅನುಗ್ರಹ ಪ್ರತಿವರಿಗಳ ಪ್ರಾಪ್ತಿಯಾಗುವುದು ಚಾಮುಂಡೇಶ್ವರಿ ಮೇಲೆ ಎಂದು ನಮ್ಮ ಮುಂದುವರಿಯುತ್ತದೆ ಪಾಡಿಗಳ ಮುಂದಾದ ಲೆಕ್ಕ ದೇವಿ ಕಾತ್ಮೂಲ್ಯವನ್ನು ಪಾತ್ರಗಳು ಆ ಮಲ್ಪಾಯ ಕರ್ತವ್ಯ ಪುಣ್ಯಫಲ ಇಡೀ ಪ್ರತ್ಯಕ್ಷವಾದ ಪರೋಕ್ಷವಾದ
ಏನು ಮಾತ್ರ ಪಾಲ್ಗೊಂಡಿಲ್ಲ ಅದಕ್ಕೆ ಮಾತ್ರ ಪ್ರಾಪ್ತಿಯಾಗಲು ಚಾಮುಂಡೇಶ್ವರಿ ಅನುಗ್ರಹ ತೋಡಿಕೊಂಡು ಏಕ ಮನೆಗೆ ತುಂಬಿ ಒಂದು ಈ ಗ್ರಾಮ 9 ಮಾಡಿದ ಸೋಮನಾಥೇಶ್ವರಿ ದೇವ ಚಿತ್ತಲ್ಲ ಗ್ರಾಮದ ಬದಲಾವಣೆ ದೇವತೆ ತುಂಬಿಕೊಂಡು ಅಧಿಕಾರ ಇತ್ತಲ್ಲ ಯದಾ ಜ್ಞಾನತಃ ನಮೋ ಬ್ರಹ್ಮಣ್ಯ ದೇವಾಯ ಭೋ ಬ್ರಾಹ್ಮಣಾಯ ಜಗದ್ಧಾಯ ಕೃಷ್ಣಾಯ ಗೋವಿಂದಾಯ ನಮೋ ನಮಃ. ದೇವಸ್ಥಾನದ ಭೂಮಿ ಪೂಜೆ ನೂತನವಾದ ಜೀರ್ಣೋದ್ಧಾರ ರಚನ ದೇವಸ್ಥಾನಕ್ಕೆ ಭೂಮಿ ಪೂಜೆ ವೈದಿಕ ಪ್ರಕ್ರಿಯೆದ ಪ್ರಕಾರ ಅಂಚನೆ ಐತ ನನ್ನ ದುಂಬುಗು ಪನ್ನವದ ಸಕಾಯಕ ಬೋರ್ಡ್ ಮಾತೆರೆಗಿಲ ಪಜ್ಜೆ ಕೊಂಡಿಯಾದ ವಿಜ್ಞಾಪನ ಪತ್ರದ ಲೆಪ್ಪೋಲದ ಬುಡುಗಡದ ಯೋಜನೆ ಸಂಭ್ರಮದ ಕಾರ್ಯಕ್ರಮ ಇನ್ನಿತ ಕಾರ್ಯಕ್ರಮ ಆಶೀರ್ವಚನ ಮಲ್ಪರ ಪೂಜ್ಯ ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿರು ದಿವ್ಯ ಉಪಸ್ಥಿತರು ಅಂಚನೆ ದಿವ್ಯ ಉಪಸ್ಥಿತಿಯಾದ ಪ್ರವೀಣ್ ರಾಜ್ ಮಚ್ಚೇಂದ್ರನಾಥ್ ಬಾಬಾ ಮೆರ್ಲಾ ಉಪಸ್ಥಿತರು ಅವೆಲ್ಲಕನ ಈ ಕಾರ್ಯಕ್ರಮ ಅಧ್ಯಕ್ಷತೆ ವಹಿಸ್ಯಾರ ಸುರೇಶ್ ಭಟ್ನಗರ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಮೇಲಿನ ವೇದಿಕೆಗೆ ಆಹ್ವಾನ ಮಂತೊಂದಲ್ಲ ದೀಪ ಅರ್ಲ ರೂಪರಂಚನ ದಿನೇಶ್ ಪನಿಕರ್ ದೈವಜ್ಞರು ಸೋಮೇಶ್ವರ ಮೇರೆಲ್ಲ ಆತ್ಮೀಯವಾದ ವೇದಿಕೆಗೆ ಆಹ್ವಾನ ಮಂತಂದ್ರ ಅವಲಕನೆ ಮುಖ್ಯ ಭಿನ್ನರಾದ ಶ್ರೀಯುತ ಸತೀಶ್ ಕುಂಪಲ ಬಿಜೆಪಿ ಜಿಲ್ಲಾ ಗುರುಕಾರರು ಚರಣ್ ಬೇಬಿ ನಾರಾಯಣ ಪಂಡಿತ್ ಮೋಹನ್ ಉಳ್ಳಾಲ ವಾಸ್ತಜ್ಞರು ಸಂತೋಷ್ ಬೋಳ್ಯಾರ್ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಎಜೆ ಶೇಖರಣ್ಣೆ ಚಂದ್ರಹಾಸ್ ಉಳ್ಳಾಲ್ ದಿನೇಶ್ ರೈ ಉಳ್ಳಾಲ ಗೊತ್ತು ಕೆಪಿ ಸುರೇಶ್ ಚಂದ್ರಶೇಖರ್ ಉಚ್ಚಿಲ್
ದೀಪಕ್ ಪಿಲಾರ್, ಸುರೇಂದ್ರ, ದಿನೇಶ್ ಅತ್ತಾವರ್, ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು, ಜಯಂತ್ ಕೊಂಡನ ಇಂಚಿತಿ ಪ್ರಮುಖ ಎಂದಕ್ಲ ವೇದಿಕೆಗೆ ಆಹ್ವಾನ ಮಂತೊಂದುಲ್ಲ. ಅಂಚನೆ ಗಿರೀಶ್ ಕುಮಾರ್ ಯುಕೆ ಆಡಳಿತ ಮುಕ್ತೇಸರು ಮೇರೆಗಳ ಆತ್ಮೀಯ ಸ್ವಾಗತ ವೇದಿಕೆಗೆ. ಅಂಚಿನ ಮಹಿಳಾ ಸಮಿತಿ ಗುರುಕಾರ್ಯದರ್ಶಿನ ಸುರೇಖಾ ಚಂದ್ರಹಾಸ್ ಮೇರ್ಲ ವೇದಿಕೆ ಬತ್ತು ಉಪಸ್ಥಿತರು ಪಡಪಣದ ವಿನಂತಿ ಮಲ್ಪ. ವಾದ ಜೀರ್ಣೋದ್ಧಾರ ಆದ ಅವು ಲಕುದುಂತು ನಂಚಿನ ಸಂದರ್ಭ ಮಾತೆಲ್ಲ ಸಾಕ್ಷಿಭೂತರಾತ ಇನ್ನಿತ ಯೋಜಿ ಮರಿಯಲ ಪ್ರಾರಂಭ ಅಪನಾನ ಮರಿಯಲಗ ದುಂಬಿ ಪ್ರಾರಂಭ ಆತ ಮೇ ತಿಂಗೊಳ್ಳೆ ಅನ ಜೂನ್ದ ಒಂಜಿ 2ನೇ ತಾರೀಕು ದಾನಿ ಇನಿ ಎಡ್ಡೆ ಮುಹೂರ್ತಡ್ ಶಿಲಾನ್ಯಾಸ ಭೂಮಿ ಪೂಜೆ ಆತಂಡ್ ಅಂಚಿನ ವಿಜ್ಞಾಪನ ಪತ್ರ ಬಿಡುಗಡೆದ ಕಾರ್ಯಕ್ರಮ ಮಾತೆಲ್ಲ ಉಪಸ್ಥಿತರುಲ್ಲ. ಪ್ರಥಮ ಸಭೆ ಆದ ಸಭೆ ಐದು ಬೊಕ್ಕ ಬಾಲಾಲಯ ನಿರ್ಮಾಣ ಆಂಡ್ ದೇವೇರ್ನ ಪಿರಾಕಡಿತ್ತು ನಚ್ಚಿನ ಗುಡಿನ ಐತ ಇಟ್ಟು ನಂಚನ ದೇವರನ್ನ ಆರಾಧನೆ ಮಲ್ತೊಂದನ ದೇವಿನ ಬಾಲಾಲೆಡ್ ಪ್ರತಿಷ್ಠೆ ಅಂಡ್ ಐದು ಬೊಕ್ಕ ನನ್ನ ಪುನರಪಿ ಜೀರ್ಣೋದ್ಧಾರ ಕಾರ್ಯಗ್ ಜೀರ್ಣೋದ್ಧಾರ ಮಲ್ಪನ ನೆಲೆಟ್ ಒಂಜಿ ಮಸ್ತ್ ಒಂಜಿ ವಾಸ್ತು ಪೂರ್ಣವಾಯಿನಂಚಿನ ಒಂಜಿ ದೇವಸ್ಥಾನದ ನಿರ್ಮಾಣ ಸರಿ ಸುಮಾರು 50 ಲಕ್ಷ ರೂಪಾಯಿ ವೆಚ್ಚ ಇರದಲ್ಲ ಜಾಸ್ತಿ ಅಧಿಕಡ್ ನಿರ್ಮಾಣ ಆದ ಲೋಕಾರ್ಪಣೆ ಆರಂಡು ಇಂಚಿದೆ ಪೊರ್ತುಗಳಿಗೆ ನಮ್ಮ ಮಾತೆರ್ಲ ಈ ವಿಜ್ಞಾಪನ ಪತ್ರದ ಒಟ್ಟಿಗೂ ಐಕ್ ಭೂಮಿ ಪೂಜೆ ಮಲ್ತದ ಭೂಮಿ ಅಪ್ಪ ನಾಗದೇವರೇನು ಒಂಜಿ ಸಂಪು ಮಲ್ಪುನಚನ ಪೇರು ಮೈತದ ಬೊಂಡ ಮೈತದ ಭೂಮಿ ಅಪ್ಪ ಎಲ್ಲ ಸಂಪು ಮಲ್ತದ ಈ ಒಂಜಿ ಜೀರ್ಣೋದ್ಧಾರ ಕಾರ್ಯಕ್ ನಾಂದಿ ಪಾಡ್ನಂಚನ ಕಾರ್ಯಕ್ರಮದ ಇಂಥ ವೇದಿಕೆಡ್ ಪೂಜೆ ಅತಿ ಬರಿಯರ್ ಅಂಚನೆ ಸೇರಿದಂಚಿನ ಗಣ್ಯರ್ನಕ್ಲ ಸೇರಿಗಿನ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೋರೊಂದಲ್ಲ ಈ ಪೊರ್ತದ ಸೇರಿನಂಚಿನ ಮಾತ್ರೆಗಳ ಆರ್ತಿ ಪಿರ್ತಿದ್ದು ಎದಕ್ಕೊಂದೊಂದು ಕಾರ್ಯಕ್ರಮಗ ದೇವೇರನ ದುಂಬುದಿದ್ದು ನಮ್ಮ ಕಾರ್ಯಕ್ರಮನ ಆರಂಭ ಮಲ್ಪನೆ ಹೋಯ್ತಿರ ಅಂಚನ ಹತ್ರ ಸುತ್ತಿಗೆದ ಮೂಲಕ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ತೂಲಾಣದ ಮನ್ನಡ್ ಇತ್ತೆ ಭಕ್ತಿದ ಪ್ರಾರ್ಥನೆದ ಒಟ್ಟು ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರಡು ಪಡೆದು ಚಂದಿಕಾರೈ ಬಕ ಕೂಟದ ಕ್ರೀಡ ವಿನಂತಿ. ಕವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಲಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ. ಒಟ್ಟಿಗೂ ಏಪಲ ಗಿರೀಶನ ಒಟ್ಟಿಗೂ ನಮ್ಮ ಹಿರಿಯ ರಾಜಕಾರಣಿ ಅದು ಅವು ಪಕ್ಷ ಭೇದ ಮರೆತದು ನಮ್ಮ ಸಮಾಜದ ಕೆಲಸ ಮಲ್ಪನ ದೇವರನ ಕೆಲಸ ಮಲ್ಪನ ಮಾತೆಲ್ಲ ಒಂಜೇ ಕೊಡಿಯಡಿಟ್ಟು ಬತ್ತದ ಸೇರೊಂದ ಮಾಗನ ದೇವಡೆ ಸೋಮನಾಥ ದೇವರಿಗೆ ತರೆದಗ್ಗ ಒಂದು ಅಂಚನೆ ತುಳುವನಾಡು ಮನ್ನಡು ಪುನಚನ ಮಾತ ದೈವ ದೇವರೆಲ್ಲ ಬೆರಿಬಗ್ಗಾದ ತರೆದಗ್ಗದ ಅಡ್ಡ ಬುರೊಂದು ಕಾರ್ಯಕ್ರಮ ಶುಭ ಆರಂಭ ಕೊರ್ತ ಬತ್ತನಚನ ಮಾತ ಪೂಜಾ ಸ್ವಾಮೀಜಿರನು ಅಂಚಿನ ಸೇರಿದನಚನ ಗಣ್ಯರನು ಶಬ್ದ ಪುರ್ಪೊಡು ಈ ಚಾವಡಿದ ಬಾಮಗು ಎದುಕೊಂಡು ಪಡೆದು ನಮ್ಮ ಸಮಿತಿದ ಪ್ರಮುಖರ ಅಂಚಿನ ಜೀರ್ಣೋದ್ಧಾರ ಸಮಿತಿ ಪ್ರಮುಖರ ಅಂಚಿನ ಶ್ರೀಯುತ ಆನಂದ್ ಶೆಟ್ರೆಡ ವಿನಂತಿ ಮಲ್ಪನೆ ದುಂಬನ ಪತ್ರ ಬಿಡುಗಡೆ ಮಲ್ಪೆರಪ್ಪನಂಚಿನ ಶ್ರೀಯುತ ರಮನಾಥ ರೈಕ್ಲೇನು ವೇದಿಕೆಗೆ ಆಹ್ವಾನ ಮಂತಂದಲ್ಲ. ಸಮಾಜ ಎಡ್ಡೆಡು ಈ ದೇವಸ್ಥಾನದ ಕೆಲಸ ಕಾರ್ಯಲು ದೇವರನ ಆಶೀರ್ವಾದ ಜನಮಂದಿಲೆಗೆ ತಿಕ್ಕೋಡು ಪನ್ಪುನ ನೆಲೆಟ್ ಕಾರ್ಯಕ್ರಮಗ ಶುಭ ಆರಂಭ ಕೊರ್ಪುನಂಚಿನ ಪೊರ್ತಡೆ ಮಾಜಿ ಸಚಿವರೆಲ್ಲ ರಂಪಿ ರಮನಾಥ ರೈಕ್ಲೇನು ಆತ್ಮೀಯವಾದ ಸ್ವಾಗತ ಮಂತಂದಲ್ಲ ವೇದಿಕೆಗೆ. ಶ್ರೀ ಸೋಮನಾಥ ದೇವರಿಗೆ ಶಿರಸಾಷ್ಟಾಂಗ ಅಡ್ಡಬರೊಂದು ಗ್ರಾಮದ ದೈವಲೆಗೆ ವಂದನೆ ಮಲ್ತೊಂದು ಅಪ್ಪೆ ಉಮಾಮಹೇಶ್ವರಿಗೆ ನಮನ ಮಲ್ತೊಂದು ಗುರು ಹಿರಿಯರೇನೆ ಇನ್ನೊಂದು ಸೇರಿದಿನಂಚಿನ ಮಾತ ಬಂದು ಭಗಿನಿಯರಿಗೆ ವಂದನೆ ಮಲ್ತೊಂದು ವೇದಿಕೆಡೆ ಆಸೀನರ ನಂಚಿನ ಪರಮ ಪೂಜ್ಯ ಸ್ವಾಮಿಲೆಗೆ ಅಂಚನೆ ಪ್ರವೀಣ್ ರಾಜ್ ಬಾಬಾ ಮೇರೆಗಳ ನಮಸ್ಕಾರ ಮಲ್ತೊಂದು ನಮ್ಮ ತೊಕ್ಕೊಟ್ಟದ ಈ ಭಾಗಡು ನವನಿರ್ಮಾಣ ಆರೆಪ್ಪನಂಚಿನ ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನದ ಶಿಲಾನ್ಯಾಸದ ಈ ಪೊರ್ತುಡು ಇಪ್ಪನಂಚಿನ ಮಾತೆರೆಲ್ಲ ಮೋಕೆಡು ಎದುಕೊಂದುಲ್ಲ ಇನಿತ ಸಬೆಟ್ಟೆ ನಂಗೆ ಮಾತೆರೆಗಳ ಆಶೀರ್ವಾಚನ ಮಲ್ಪೆರುಲ್ಲೇರು ಪರಮ ಪೂಜ್ಯ ಶ್ರೀ ಶ್ರೀ ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿಲು ಶ್ರೀ ಶ್ರೀ ದುರ್ಗಾಂಬ ಮಠ ಶಿವಗಿರಿ ಮಾಡೂರು ಕೋಟೆಕಾರು ಮೇರೆನೆ ಸೇರಿದಿನಂಚಿನ ಸಮಸ್ತ ಬಂಧುಗಳ ಪರವಾದ ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನ ನವನಿರ್ಮಾಣ ಸಮಿತಿಯ ಪರವಾದ ಭಕ್ತಿಪೂರ್ವಕವಾದ ಈ ಸಭೆಗೆ ಎದುಕೊಂದುಲ್ಲೆ ಅವರಿಗೆ ಗಿರೀಶ್ ಆಡಳಿತ ಮುಕ್ತೇಸರ ನೆಚ್ಚಿನ ಅಂಚನೆ
ಇನಿ ದಿವ್ಯ ಉಪಸ್ಥಿತಿ ಉಳ್ಳೇರು ಶ್ರೀ ಪ್ರವೀಣ್ ರಾಜ್ ಮಚ್ಚೇಂದ್ರ ಬಾಬಾ ಉಲ್ಲಾಲ್ ಧರ್ಮದರ್ಶಿಲು ಶ್ರೀ ಆದಿಶಕ್ತಿ ಭುವನೇಶ್ವರಿ ಸಿದ್ದಮಠ ಬೇರೆಲ್ಲ ಸೇರಿದಿನಂಚಿನ ಸಮಸ್ತ ಬಂಧುಲ್ನ ಪರವಾದ ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನದ ನವನಿರ್ಮಾಣ ಸಮಿತಿದ ಪರವಾದ ಭಕ್ತಿಡ್ ಈ ಲೇಸಿಗೆ ಎದುಕೊಂದುಲ್ಲೆ ಅರಿಗಳ ಆಡಳಿತ ಮುಕ್ತೇಶ್ವರ ನೆಚ್ಚಿನ ಗಿರೀಶ್ ಕುಮಾರ್ ಯುಕೆ ಮೇರೆ ತುಳಸಿ ಮಾಳೆ ಪಾರ್ದು ಫಲವಸ್ತನ್ನು ಕೊರ್ದು ಗೌರವನು ಸಂದೈತ ಮಲ್ಪೊಡು ಬಂದ ವಿನಂತಿ ಮಚ್ಚೇಂದ್ರನಾಥ್ ಬಾಬಾ ಮೇರೆಗೆ. ನಮ್ಮ ಕ್ಷೇತ್ರ ನಿರ್ಮಾಣದ ಒಂದು ವಿಜ್ಞಾಪನ ಪತ್ರನ ಬಿಡುಗಡೆ ಮಲ್ಪೆರೆ ನಮ್ಮೊಟ್ಟಿಗೆ ಸೇರ್ದೇರಿ ಜನಾನುರಾಗಿ ಮಂತ್ರಿಗಳು ನಮ್ಮ ಜಿಲ್ಲೆದ ಒಂಜಿ ಉತ್ತಮ ರಾಜಕಾರಣಿಲು ಮಾಜಿ ಸಚಿವರ ನಂಚಿನ ಹಿರಿಯರ ನಂಚಿನ ಶ್ರೀ ಬಿ ರಮಣಾಥ್ ರೈಕುಲು ಅರೇನೆ ಸೇರ್ದಿನಂಚಿನ ಸಮಸ್ತ ಬಂಧುಗಳ ಪರವಾದ ಚಾಮುಂಡೇಶ್ವರಿ ದೇವಸ್ಥಾನದ ನವನಿರ್ಮಾಣ ಸಮಿತಿಯ ಪರವಾದ ಪ್ರೀತಿಡ್ ಈ ಲೇಸಿಗೆ ಎದುಕೊಂದುಲ್ಲ ಗಿರೀಶ್ ಅನ್ನನೆ ಅರೆಗೆ ಸುರುತ ಗೌರವನು ಸಂದೈತ ಮಲ್ಪೋಡು ಬಂದ ವಿನಂತಿ ಗಿರೀಶ್ ಕುಮಾರ್ ಯುಕೆ. ಅಧ್ಯಕ್ಷರ ನಂಚಿನ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರ ನಂಚಿನ ಶ್ರೀ ಸುರೇಶ್ ಭಟ್ನಾಗರ ಸಾಮಾಜಿಕವಾದ ಧಾರ್ಮಿಕವಾದ ಅಂಚನೆ ರಾಜಕೀಯವಾದ ಮಲ್ಲ ಸೇವೆನ ಮಲ್ತೊಂದಿಪ್ಪನಂಚಿನ ಶ್ರೀ ಸುರೇಶ್ ಭಟ್ನಾಗರ ಮೇರೆನೆ ನಮ್ಮ ನವನಿರ್ಮಾಣ ಸಮಿತಿಯ ಪರವಾದ ಅಂಚನೆ ಸೇರ್ದಿನಂಚಿನ ಮಾತ ಬಂಧುಗಳ ಪರವಾದ ಈ ಸಭೆಗೆ ಮೋಕೆಡೆದುಕೊಂಡ್ವೆ. ಜೀರ್ಣೋದ್ಧಾರ ಸಮಿತಿದ ಒಂಜಿ ಅಧ್ಯಕ್ಷತ ಗುರುಕಾರ್ಮೆನ್ ವಹಿಸುವಂಚಿನ ಇಂಕ್ಲ ಸುರೇಶ್ ಅನ್ನಗ್ ಜಯರಾಮ್ ಪ್ರಕಾಶ್ ಶಿಂಪೋನಿ ಮೇರೆ ಶಾಲು ಪಾರ್ದು ಗೌರವ ಸಂದೈತ ಮಲ್ಪೋಡು ಬಂದ ವಿನಂತಿ ಅವೇತು ದೇವಸ್ಥಾನಲಿಡ್ ತನ್ನ ಅಧ್ಯಕ್ಷೆಯನ್ನಿಟ್ಟು ಕೆಲಸ ಕಾರ್ಯನ ಮಲ್ತೊಂದು ಬತ್ತನಚಿನ ಸುರೇಶ್ ಭಟ್ನಾಗರ್ಗೆ ಗೌರವ ಅರ್ಪಣೆ. ನಮ್ಮ ಇನಿತೆ ಈ ಸಭೆಟ್ಟು ಉಪಸ್ಥಿತರುಳ್ಳರು ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿದ ಅಧ್ಯಕ್ಷರೇ ಸಾಮಾಜಿಕವಾದ ಧಾರ್ಮಿಕವಾದ ರಾಜಕೀಯವಾದ ತನ್ನ ಸೇವೆನ ಸಮಾಜಕ್ಕೂ ತೊಡಗಿಸಿಕೊಂಡಂಚಿನ ನಮ್ಮ ಪ್ರೀತಿದ ಸತೀಶ್ ಕುಂಬಲ ಮೇರೆಲ್ಲ ಸೇರಿದನಂಚಿನ ಮಾತ ಬಂಧುಗಳ ಪರವಾದ ನವನಿರ್ಮಾಣ ಸಮಿತಿದ ಪರವಾದ ಈ ಸಭೆಗೆ ಮೋಕೆಡೆ ಎದುಕೊಂದುಲ್ಲೆ. ಕುಂಪಲ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರಲ್ಲಾದ ಪುನಚಿನ ಸತೀಶ್ ಕುಂಪಲ್ರಿಗೆ ಜಯಕುಮಾರ್ ಕೋಶಾಧಿಕಾರಿ ಮೇರೆ ಶಾಲು ಪಾರ್ದು ಗೌರವನು ಕೊರಡು ಪಡೆದ ವಿನಂತಿ ಸನ್ಮಾನ್ಯ ಸತೀಶ್ ಕುಂಪಲ್ರಿಗೆ. ವೇದಿಕೆಗೆ ಎಂಕಲ್ನ ಪುರೋಹಿತರ ನಚ್ಚಿನ ಪ್ರಕಾಶ್ ವಿ ಹೊಳ್ಳ ಬೇರೆ ಆತ್ಮೀಯವಾದ ವೇದಿಕೆಗೆ ಆಹ್ವಾನ ಅಂತಂದಲ್ಲ ತಂತ್ರಿ ಬರಿ ನೆಚ್ಚಿನ ಪ್ರಕಾಶ್ ಹೊಳ್ಳಿರು ಮಂತರ್ಮೆಗೆ ಬರಪಂಡದ ಅರಡ ಭಕ್ತಿದೆ ವಿನಂತಿ ಮಲ್ತಾನುವ. ಈ ಸಭೆಟ್ಟು ಉಪಸ್ಥಿತರುಳ್ಳರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮಾಜಿ ಕರ್ನಾಟಕ ರಾಜ್ಯ ನಿಗಮದ ಅಧ್ಯಕ್ಷರೇ ವಿದ್ಯಾರತ್ನ ವಿದ್ಯಾಸಂಸ್ಥೆದ ಸಂಚಾಲಕ ಸ್ಥಾಪಕ ಅಧ್ಯಕ್ಷರೇ ರಾಜಕೀಯ ಮುಂದಾಲು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆನೆ ಸೇರಿದನಂಚಿನ ಮಾತೆರಲ ಪರವಾದ ಈ ಸಭೆಗೆ ಮೋಕೆಡೆದುಕೊಂಡ್ವೆ. ನಮ್ಮ ಇನಿತ ಈ ಸಭೆಟ್ಟು ವಿಶೇಷ ಅಭ್ಯಾಗತರಾದ ಶ್ರೀ ಎ ಜೆ ಶೇಖರ್ ಕೊಡುಗೈ ದಾನಿಲು ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಂಚಿನ ಶ್ರೀ ಎ ಜೆ ಶೇಖರ್ ನಮ್ಮೊಟ್ಟಿಗೊಳ್ಳೆರೆ ಅರಿನ ಸೇರಿದಿನಂಚಿನ ಸಮಸ್ತ ಬಂಧುಗಳ ಪರವಾದ ಈ ಸಭೆಗೆ ಎದುಕೊಂಡ್ವೆ. ಸನ್ಮಾನ್ಯ ಎ ಜೆ ಶೇಖರ್ ಅನ್ನಗ್ ಸತೀಶ್ ದೀಪಂ ಮೇರೆ ಶಾಲದ ಗೌರವನು ಕೊರಡು ಪಡೆದ ವಿನಂತಿ ಉದ್ಯಮಿಯಾಯಿ ನಂಚಿನ ಎ ಜೆ ಶೇಖರ್ ಅನ್ನಗ್. ನಮ್ಮ ಈ ಲೇಸಿಡ್ ಉಪಸ್ಥಿತರುಳ್ಳರು ಶ್ರೀ ದಿನೇಶ್ ರೈ ಉಳ್ಳಾಲಗುತ್ತು ದೇರಳಕಟ್ಟೆ ಅಯ್ಯಪ್ಪ ದೇವಸ್ಥಾನದ ಮುಕ್ತೇಶ್ವರರು ಅಂಚನೆ ರಾಜಕೀಯ ಸಾಮಾಜಿಕ ಮುಖಂಡರ ಅಂಚಿನ ದಿನೇಶ್ ರೈ ಉಳ್ಳಾಲಗುತ್ತು ಮೇರೆನೆ ಸೇರಿದಂಚಿನ ಸಮಸ್ತ ಬಂಧುಗಳ ಪರವಾದ ಈ ಲೇಸಿಗೆ ಎದುಕೊಂಡ್ವೆ. ಶ್ರೀಯುತ ದಿನೇಶ್ ರೈಕ್ಲಿಗೆ ಪುರುಷೋತ್ತಮ್ ಭಟ್ನಗರ ಮೇರ್ಬದದ ಶಾಲ್ ಪಾರ್ದು ಗೌರವ ಮಲ್ಪೋಡು ಜೆ ವೀರಮಾರುತಿ ವ್ಯಾಂಶಾಲದ ಅಧ್ಯಕ್ಷರು. ನಮ್ಮ ಏನಿತ ಲೇಸಿಡ್ ಉಪಸ್ಥಿತರುಳ್ಳರು ಸಾಮಾಜಿಕ ರಾಜಕೀಯ ಅಂಚನೆ ಧಾರ್ಮಿಕ ಮುಖಂಡರು ಶ್ರೀ ದುರ್ಗಮ್ಮ ಮಠ ಮಾಡೂರದ ಆಡಳಿತ ಮುಕ್ತೇಶ್ವರ ಅಂಚಿನ ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ಮೇರೆನೆ ಸೇರಿದನಂಚಿನ ಮಾತೆರಲ ಪರವಾದ ಈ ಸಭೆಗೆ ಎದುಕೊಂಡೆ. ಚಂದ್ರಶೇಖರ್ ಉಚ್ಚಿಲ್ರಿಗೆ ಭಾಸ್ಕರ್ ತೊಕ್ಕೋಟು ಅಂತಾರಾಷ್ಟ್ರೀಯ ದೇಹದಾಢ್ಯ ಪಟು ಭಾಸ್ಕರ್ ತೊಕ್ಕೋಟು ಮೇರೆ ಶಾಲುಪಾಡು ಬರೆದು ನಮ್ಮ ಇನ್ನಿತ ಸಭೆಟ್ಟು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರು ಶ್ರೀ ಸುರೇಂದ್ರ ಯೋಜನಾಧಿಕಾರಿಗಳು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ
ಕುಡ್ಲ ಮೇರೆಲ್ಲ ಸೇರಿದಿನಂಚಿನ ಮಾತ ಬಂದುಲ್ನ ಪರವಾದ ಶ್ರೀ ಸುರೇಂದ್ರ ಬೇರೆನ ಮೋಕೆಡೆದುಕೊಣುವೆ SKDRDP ದ ಸುರೇಂದ್ರರಿಗೆ ಬಾಜಿಲ್ ಡಿಸೋಜರ್ ಮೇರೆ ಶಾಲದ ಗೌರವವನ್ನು ಕೊರಡು ಪದ ವಿನಂತಿ ಸುರೇಂದ್ರರಿಗೆ ಕೊಂಡನ್ನು ವೇದಿಕೆಗೆ ಬರಡು ಪದ ವಿನಂತಿ ತೀಯ ಸಮಾಜದ ಅಧ್ಯಕ್ಷರು ಜಯಂತ್ ಕೊಂಡನ್ ನಮ್ಮ ಇನ್ನಿತ ಸಭೆಟ್ಟು ಉಪಸ್ಥಿತರುಳ್ಳೇರು ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಟಿ ಗೊತ್ತು ಬಿಜೆಪಿ ಜಿಲ್ಲಾ ಮುಖಂಡರು ಧಾರ್ಮಿಕವಾದ ಸಾಮಾಜಿಕವಾದ ತೊಡಗಿಸಿನಂಚಿನ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಬೇರೆನ ಸೇರಿದಿನಂಚಿನ ಮಾತ ಬಂದುಲ್ನ ಪರವಾದ ಯಾನು ಮೋಕೆಡೆ ವೇದಿಕೊಣುವೆ ಜಿತೇಂದ್ರ ಶೆಟ್ಟಿ ತಲಪಾಟಿ ಕುಟುಂಬರಿಗೆ ಜಯಾನಂದ್ ಅಂಜ್ ಮೇರೆ ಬತ್ತದ ಶಾಲು ಪಾರದ ಗೌರವ ಮಲ್ಪಡು ಪದ ವಿನಂತಿ ಮಾಜಿ ಕುಸ್ತಿಪಟು ಅನಂಚನ ಜಯಾನಂದ್ ನಮ್ಮ ಇನ್ನಿತ ಲೇಸಿಡ್ ನಮ್ಮೊಟ್ಟಿಗೊಲ್ಲೇರು ಭಾರತೀಯ ತೀಯ ಸಮಾಜದ ಅಧ್ಯಕ್ಷರಾನಂಚಿನ ಶ್ರೀ ಜಯಂತ ಕೊಂಡಾಣ ಸಾಮಾಜಿಕವಾದ ಧಾರ್ಮಿಕವಾದ ಕೊಡುಗೈ ದಾನಿಯಾದಿಪ್ಪನಂಚಿನ ಶ್ರೀ ಜಯಂತ ಕೊಂಡಾಣ ಬೇರೆನ ಸೇರಿದನಂಚಿನ ಮಾತ ಬಂದುಲ್ನ ಪರವಾದ ಈ ಲೇಸಿಗೆ ಅನೆದುಕೊಣೆ ಜಯಂತ್ ಕೊಂಡನಗ ಸುಕುಮಾರ್ ಕಾಪು ಮೇರೆ ಬತ್ತದ ಶಾಲು ಕಾರದ ಗೌರವವನ್ನು ಕೊರಡು ಪಡೆದ ವಿನಂತಿ ಜಯಂತ್ ಕೊಂಡನ್ರಿಗೆ ವೇದಿಕೆಡೆ ಮಾತಾಡಿದ ಮುಖ್ಯವಾದ ಉಪಸ್ಥಿತರುಳ್ಳೇರು ಮಾತೃಶ್ರೀ ಈ ಕ್ಷೇತ್ರದ ಗಿರೀಶಣ್ಣನ ಮಾತೃಶ್ರೀ ಅವರೆಲ್ಲ ಯಾನ ಈ ಸಭೆಗೆ ಮೋಕೆಡೆದುಕೊಣುವೆ ಚಂದ್ರಿಕಾ ರಾಯರಿಗೆ ಶಾಲು ಪಾರದ ಗೌರವ ಮಲ್ಪಡು ಪದ ವಿನಂತಿ ಶ್ರೀಮತಿ ಸುಂದರಿ ಮೇರೆಗೆ ಈ ಲೇಸಿಡ್ ಉಪಸ್ಥಿತರುಳ್ಳೇರು ಶ್ರೀಮತಿ ಸುರೇಖಾ ಚಂದ್ರಾಸ್ ತಾಲೂಕು ಪಂಚಾಯತ್ ಸದಸ್ಯರಾದ ಭಾರತೀಯ ರಾಷ್ಟ್ರೀಯ ಕಾಂಗ್ರೆಸ್ ರಾಜ್ಯ ಕಾರ್ಯಕಾರಿಣಿ ಸದಸ್ಯರಾದಿಪ್ಪನಂಚಿನ ಶ್ರೀಮತಿ ಸುರೇಖಾ ಚಂದ್ರಾಸ್ ಬೇರೆನ ಈ ಸಭೆಗೆ ಯಾನ ಮೋಕೆಡೆದುಕೊಣುವೆ ಸುರೇಖಾ ಬೇರೆಗೆ ವಿಜಯಲಕ್ಷ್ಮಿ ಮೇರೆ ಬತ್ತದ ಶಾಲು ಪಾರದ ಗೌರವ ಮಲ್ಪಡು ವಿನಂತಿ ವೇದಿಕೆದ ಎದುರ್ಭಾಗಡು ಉಪಸ್ಥಿತರುಳ್ಳೇರು ನಮ್ಮ ಲೇಸಿಗೆ ಬೈದು ದಿವ್ಯ ಉಪಸ್ಥಿತಿ ಉಳ್ಳೇರು ಆರೆನ ಸೇರಿದನಂಚಿನ ಮಾತೆರ್ನಾಳ ಪರವಾದ ಭಕ್ತಿ ಪೂರ್ವಕವಾದ ಎದುಕೊಣುವೆ ಪ್ರಕಾಶ್ ವಿ ಹೊಳ್ಳ ಮೇರೆಗೆ ಸೋಮೇಶ್ವರ ಪುರಸಭೆದ ಸದಸ್ಯರನಂಚಿನ ಪುರುಷೋತ್ತಮ ಶೆಟ್ಟಿ ಪಿಲಾರ್ ನಮ್ಮೊಟ್ಟಿಗೆಲ್ಲರು ಅರೆಲ್ಲ ಮೋಕೆಡ್ ಈ ಸಭೆಗೆ ಎದುಕೊಂಡೆ ಅಂಚನೆ ಬಿಜೆಪಿದ ಮಹಿಳಾ ಮೋರ್ಚಾದ ಅಧ್ಯಕ್ಷರು ಆರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ಸಮಿತಿದ ಚಂದ್ರಿಕಾ ರೈ ಅಂಚನೆ ವಿಜಯಲಕ್ಷ್ಮಿ ಅಕ್ಕ ನಮ್ಮೊಟ್ಟಿಗೊಲ್ಲೇರು ಪ್ರವೀಣ್ ಕುಂಬಲ ನಮ್ಮೊಟ್ಟಿಗೊಲ್ಲೇರು ಅಂಚನೆ ರೀತಿಪೂರ್ವವಾದ ಸ್ವಾಗತಿಸ ಒಂದು ಸ್ವಾಗತದ ಪಾತೆರನ್ನು ಮುಕ್ತಾಯ ಮಲ್ತೊಂದುಲ್ಲೆ ಸೊನ್ಬೆಲು ಆನಂದ್ ಶೆಟ್ಟಿ ಮೇರೆಗಳ ಇಂಥ ಕಾರ್ಯಕ್ರಮ ಈ ಗಾಂಧಿನಗರ ಪರಿಸರ ನಮ್ಮ ದುರ್ಗಾ ಚಾಮುಂಡೇಶ್ವರಿ ದೇವಸ್ಥಾನ ಬಾರಿ ಪಿರಾಕೃದಿಂಚಲ ಆರಾಧನೆ ಮಲ್ತ ಬತ್ತನಂಚ ಅರ್ನ ಅಪ್ಪೆ ಮಲ್ತೊಂದು ಆರಾಧನೆ ಮಲ್ತೊಂದು ಬತ್ತನ ಚಾಮುಂಡೇಶ್ವರಿ ದೇವಿನೇ ನನ್ನ ದುಂಬುಗುಲ ಈ ಬುರುಡು ಉಪ್ಪೋಡು ಪನ್ಪನಂಚ ನೆಲೆಗಟ್ಟಡು ಒಂಜಿ ನಮ್ಮಲ ಒಂಜಿ ಅಂಗಲಾಪು ಈ ನೆಲೆಟ ಎಂಕಲ ಗಿರೀಶ್ ಕುಮಾರ್ ಯುಕೆ ಅಪ್ಪೆ ಪನ್ಪನಂಚನ ಸಾದಿಡು ಮಗೆಲ ನಡಪುನಂಚನ ಪೊರ್ತು ಆರು ನಿವೃತ್ತಿ ಕೆನರಾ ಬ್ಯಾಂಕ್ ಪ್ರಬಂಧಕ್ಕೆ ಆದ ನಿವೃತ್ತಿ ಆಂಡಲ ಐದು ಬೊಕ್ಕಲ ಆಧ್ಯಾತ್ಮಿಕವಾದಲ ಧಾರ್ಮಿಕವಾದಲ ತನ್ನನ್ನು ತೊಡಗಿಸುವಂಚನ ಒಂದು ಮಲ್ಲ ಸ್ತರದ ಅರ್ನಲ ಒಂದು ವ್ಯಕ್ತಿತ್ವ ಗಿರೀಶ್ ಕುಮಾರ್ ಯುಕೆ ಈ ಕ್ಷೇತ್ರದ ಆಡಳಿತ ಮುಕ್ತೇಸರು ಈ ಕ್ಷೇತ್ರದ ಬಗ್ಗೆ ಒಂದು ಪೊಲಬದ ಪಾತೆರನ ನಿಖಲದು ಮುದಿಯರ ಗಿರೀಶ್ ಕುಮಾರ್ ಯುಕೆ ಮಹಾಗಣಪತಿನ ನಮಸ್ಕಾರ ಮಲ್ತೊಂದು ಅಂಚನೆ ಗ್ರಾಮದ ದೇವರಾಯನೆಂಚಿನ ಶ್ರೀ ಸೋಮನಾಥ ದೇವರನ್ನ ಪಾದಗು ಅಡ್ಡಬೂರೊಂದು ಅಂಚನೆ ಕುಲ್ಲೊಟ್ಟು ಬಬ್ಬು ಸ್ವಾಮಿನ ಪಾದಗು ನಮಸ್ಕಾರ ಮಲ್ತೊಂದು ಅಂಚನೆ ಈ ಕ್ಷೇತ್ರದ ಪ್ರಧಾನ ದೇವರಾಯನೆಂಚಿನ ಶ್ರೀ ಚಾಮುಂಡೇಶ್ವರಿ ಬಕ್ಕ ಪರಿವಾರ ದೇವಲ್ನ ಪಾದಗು ಅಡ್ಡಬೂರೊಂದು ಅಂಚನೆ ವೇದಿಕೆ ತಿನ್ನಂಚಿನ ಮಾತಾ ಗಣ್ಯರೆಗಳ ನಮಸ್ಕಾರ ಮಲ್ತೊಂದು ಸ್ವಾಮೀಜಿ ನಕಲ್ನ ಪಾದಗು ಅಡ್ಡಬೂರೊಂದು ಎದುರುಡುತ್ತಿನ ಮಾತೆರೆಗಳ ನಮಸ್ಕಾರನು ಮಲ್ತೊಂದು ಒಂಜಿ ಕ್ಷೇತ್ರದ ಕಿರು ಪರಿಚಯನು ನಾನು ಪಣೊಂದುಲ್ಲೆ ಏಕಲ ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರ 1982 ಸ್ಥಾಪನೆ ಉಂಟು ಏಕಲೆಗೆ ಸುರುಕಾದ ನಮ್ಮ ಸತೀಶಣ್ಣನ ಊರು ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವನ ಒಂಜಿ ಅನುಗ್ರಹ ಪ್ರಕಾರ ಮೂಲು ನಿಖಲ್ನ ಕಷ್ಟ ಕಾರ್ಪಣ್ಯ ನಿವಾರಣೆ ಅವಡಂಡ ನಿಖಲ್ ಆ ಚಾಮುಂಡೇಶ್ವರಿನ ನಂಬೋಡು ಅಂಚಾಡ ಮಾತ್ರ ನಿಖಲಿಗೆ ಮುಕ್ತಿ ತಿಕ್ಕೊಂಡು ಅವೇ ಪ್ರಕಾರ ಎಂಕಲ್ ಖಾಲಿ ಒಂಜಿ ದೇವರೇ ನಂಬೋಡು ಬಂದು ಒಂಜಿ ಎಲ್ಲಿಯ ಇಂಚಿನ ಕಲ್ಲು ಪಾದ ನಂಬೋಡು ಒಂಜಿ ಯೋಜನೆ ಮಲ್ತುತ್ತ ಅಪ್ಪಾಗ ಮೇಸ್ತ್ರಿ ಒಂಚು ಪೊರ್ಲೋಡು ಒಂಜಿ ಗುಡಿ ಮಲ್ತೇರು ಗುಡಿ ಮಲ್ತದ ಐತ ಉದ್ಘಾಟನೆ ಅನ್ನಾಗ ಅಲ್ಪಾಗ ದೇವಿನ ಒಂಜಿ ಅಪ್ಪಣೆ ಅಂಡ್ ನಿಖಲ್ ಮೂಲು ಈ ಕ್ಷೇತ್ರಡು ದರ್ಶನ ಸೇವೆ ನಡಪೋಡು ಅಂಚನೆ ಐದು ಬಕ್ಕ ಮಸ್ತ್ ಜನ ಬರ್ರೆ ಶುರು ಆದ ನಿಜವಾದ ಎಂಕಲ್ನ ಫೀಲ್ಡ್ ಪೂರ ಗೌರ್ಮೆಂಟ್ ಕೆಲಸದಕ್ಕಲ್ಲ ದೇಪಂಡ್ ಎಂಕ್ಲಿ ಪುರ್ಸೋತೆ ಇಜ್ಜಿ ಹಾಂಡ ಅನಿವಾರ್ಯ ಅಂಡ್ ನೀನು
ಐದು ಬಕ್ಕ ಎನ್ಪ ತಾಜೆಟ್ ಭಕ್ತರೇ ಬತ್ತದು ಅವೇನು ಅಂದು ಯಾವ್ದು ಜಾಗ ಹೇಗ್ಲೆ ಗುಂತಾರೆ నేను ಮಲ್ಲ ಮಲ್ಪೋಡು ಬಂದು ಅಕಲನೇ ಒಂಜಿ ಪ್ರಯತ್ನೋಡು ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ದೇವಸ್ಥಾನ ಅಂಡು ದೇವಸ್ಥಾನ ಎಡ್ಡೆ ಒಂತಲ್ ತಕ್ಕಲು ಜನಕುಲು ಬತ್ತದು ಮೂಲು ಒಂಜಿ ಪ್ರಸಾದ ತಂದು ಅಕಲ್ನ ಕಷ್ಟ ಕಾರ್ಪಣ್ಯ ನಿವಾರಣೆ ಹೊಂದುತ್ತುಂಡು ಅಂಚೆ ಅದು ಎಂಗ್ಲಿಗೆ ಐದು ಬಕ್ಕ ಮುರಾಣಿ ಎಂಕಲ್ ಅಷ್ಟಮಂಗಲ ಪ್ರಶ್ನೆ ದೀನೆಡ್ ಬಕ್ಕ ಈ ದೇವಸ್ಥಾನದ ಪುನರ್ ನಿರ್ಮಾಣ ಅವಡುಂಡು ತೋಜಿದು ಬತ್ತನು ಅವೇ ಪ್ರಕಾರ ಎಂಕಲ್ ನವೆಂಬರ್ ಅಷ್ಟಮಂಗಲ ಪ್ರಶ್ನೆ ಇದ್ದ ಐದು ಬಕ್ಕ ಬೆತೆ ಬೇತೆ ಈ ಪೂಜಾ ವಿಧಿ ವಿಧಾನಲು ಬೇತೆ ಬೇತೆ ದೇವಸ್ಥಾನ ಒಪ್ಪಿನಂಚಿನ ಕಾರ್ಯಕ್ರಮ ನಡೆತದ್ದು ಸುದರ್ಶನ ಹೋಮ ಉಚ್ಚಾಟನೆ ಮಲ್ತದ್ದು ಇನ್ನೀಗ ನಮ್ಮ ಶಿಲಾನ್ಯಾಸಕ್ಕೂ ಕಾರ್ದಿತ್ತ ಅಂಚೆ ಅದು ಪುನಃ ಈ ಪೊರ್ತುಗು ಎಂಕಲ ಶಿಲಾನ್ಯಾಸ ದುಂಬು ಎಂಕಲ ಒಂಜಿ ರಡ್ಡ್ ಮೀಟಿಂಗ್ ಮಲ್ತ ಎಂಕ್ಲೆ ಬಾರಿ ಖುಷಿ ಅಂಡ್ ದಯಪಂಡ ಬಾರಿ ಸಪೋರ್ಟ್ ತಿಕ್ಕಂಡು ಇನಿ ಜನ ಎತ್ತು ಸೇರುವರು ಆತ ಒಂದು ನಂಗೆ ಶಕ್ತಿ ಜಾಸ್ತಿ ಅಂಚೆ ಅದು ಮಾತೇರಿಗೆ ಬಂಡೇರು ಈಗಲ್ಲ ಒಂಜಿ ಅಂಡೇರು ಬಂಡೇರು ಈತ ಜನ ಒಟ್ಟು ನಮ್ಮ ಅಯೋಧ್ಯೆ ಕಟ್ಟುವಲ್ಲಿಂದು ಇಂಚೆ ಒಂಜಿ ಹಾಸ್ಯಾಸ್ಪದವಾದ ಅಂಚ ಐದು ಬಕ್ಕಲ್ಲ ರಡ್ಡನ ಸರಿದ ಮೀಟಿಂಗ್ಲ ಹೆಡ್ಡೆ ಒಂದು ಐದು ಬಕ್ಕ ಮುರಾಣಿ ಬಾಲಲ್ಲ ಪ್ರತಿಷ್ಠೆ ಅದ ದೇವರನ್ನ ಉಲ ಇಟ್ಟಿನ ದೇವರನ್ನು ಬಾಲಲ್ಲ ಇಡು ಕುಲ್ಲಾದ ಈತ ಶಿಲಾನ್ಯಾಸ ಕಾರ್ಯಕ್ರಮ ಒಂದುಂಟು ಅಂಚೆ ಅದು ಪುನಃ ನಿಖಲ್ ಮಾತಿರ್ಲ ಈ ಒಂಜಿ ಕಾರ್ಯ ಪೂರ್ಣ ಅಬ್ದು ಬ್ರಹ್ಮಕಲ ಶಾಪಿನ ಒಟ್ಟಲ್ಲ ಮಾತೇನಲ್ಲ ನಿಖಲ ಸಪೋರ್ಟ್ ಬೋರ್ಡು ಅಂಚನೆ ನಮ್ಮ ಇನಿ ಎಂಕಲ ಸಚಿವರು ಅರ್ನ ಇಲ್ಲಡಿ ಪೋದುತ್ತ ಪೋದು ಅರೇನು ಈ ಒಂಜಿ ಕೆಲಸ ಬರಡುಂದು ಬಂದತ್ತ ದಯಪಂಡ ಅರೆಗೆ ಎಂಕಲ ಮಿತ್ತು ಬಾರಿ ಪ್ರೀತಿ ಆರು ರಡ್ಡು ಸಾರತ್ತ ರಡ್ಡು ಎಂಕಲ ಒಂಜಿ ಮುಲ್ಪೊಂಜಿ ಅಂಬೇಡ್ಕರ್ ಜಯಂತಿ ಕಾರ್ಯಕ್ರಮ ಅರೆ ಬಾರಿ ಖುಷಿಯಾದ ಓಡೆ ಮುಟ್ಟ ಪಂಡ ಎಂಗ್ಲೆಗೆ ಗೊತ್ತುಜ್ಜಿ ಬೇತೆಯರ ಒಂಜಿ ಸರ್ಕಿಟ್ ಹೌಸ್ ಬಂಡಿಯರಿಗೆ ನಿಕಲ್ನ ಜವನಿಯರಿಗೆ ಎಂಕಲ ಒಂಜಿ ಬಿಲ್ಡಿಂಗ್ ಕಟ್ಟದು ಸ್ಯಾಂಕ್ಷನ್ ಮಲ್ದ ಅಂದು ಎಂಗ್ಲೆ ಸಂಗತಿಯೇ ಗೊತ್ತುಜ್ಜಿ ಆರು ಒಂಜಿ ಗ್ರಂಥಾಲಯ ಒಂಜಿ ಬಿಲ್ಡಿಂಗ್ ಕಟ್ಟದೆ ಇತ್ತೆಲ್ಲ ಉಂಡು ಅರ್ನಲ್ಲ ನೆನಪು ಯಾಪಲ ಮರಪುಜಿ ಎಂಕಲ್ ಅವತ್ತಂದ ಯಾಪ್ ಕೆಲವರು ಬೋನಾಗಲ್ಲ ಕೇನೇರುಂಡುಗೆ ನಿಕಲ್ ಅಲ್ಪ ಕಾಪಿ ಗಾಡ್ದ ಗಿರಿಶೇರ್ ಬಂದು ಅಕಲ್ ಉಳ್ಳೇರು ಮಾರ ದುಂಬುರ್ದು ಚೆಲ್ಲ ಅಕಲ್ ಇದಕ್ಕೆ ಬತ್ತ ಲೆತ್ತಂತ ಇರಂದು ಅಜ್ಜ ಹರ್ನ ಒಂಜಿ ಪ್ರೀತಿಗೆ ಯಾಪಲ ಎಂಕಲ್ ಚಿರಋಣಿ ಆದಿಲ್ಲ ಸರ್ ಇರ್ನ ಈ ಒಂಜಿ ಇಂದು ನಲ್ಲ ಏಕಲ ಮಿತಿ ದೇವರನ ಒಂಜಿ ಏಕಲ ಸೇವೆಗಳ ಇರು ಯಾಪಲ ಪಡು ಬಕ್ಕ ಎನ್ನ ಇಲ್ಲೋಕೆಲ್ಲ ಭವಿಷ್ಯ ಬೈದಾರಿ ಬಯ್ಯನಾಗ ಒಂಜಿ ಬಬ್ಬು ಸ್ವಾಮಿನ ದರ್ಶನದ ಹಬ್ಬಗೆಲ್ಲ ಬತ್ತದು ಯಾರು ಪೋತಿರು ಅಜ್ಜದು ಅಜ್ಜನೆ ಮಸ್ತ್ ಇನಿ ಸತೀಶನ್ನೆಲ್ಲ ಅರ್ನ ಊರ್ದ ಒಂಜಿ ಅಲ್ಪದ ಪ್ರಸಾದೊಳೊಂದು ಇನಿ ಈ ಎಲ್ಲಿಯ ಒಂಜಿ ದೈ ಅವು ಇನಿ ಮಲ್ಲ ಮರ ಆಗ್ತದೆ ಅಜ್ಜದು ನಿಖಲ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ಬೋದು ರವೀಂದ್ರ ಶೆಟ್ರ್ ಕರೆಕ್ಟ್ ಟೈಮ್ಗೆ ಯಾವಲ್ಲ ಬರ್ಪಿರಾರು ಅರೆ ಪಡ್ಯಾರಜ್ಜಿ ಎನ್ಮರೆಗೆ ಅಂಚೆ ಮಾತ ಗಣ್ಯ ಇಲ್ಲ ಇನಿ ಶೇಖರಣೆ ಎಲ್ಲ ಅಂಚೆ ಭವಿಷ್ಯ ಆರು ಬಾರಿ ಬಿಸಿ ಅರ್ನ ಬಿಸ್ನೆಸ್ ಇದೆ ಅಲ್ಲ ಆರು ಇನಿ ಕರೆಕ್ಟ್ ಟೈಮ್ ಒಂಜಿ ಬೈದು ಹೊತ್ತದು ಮೂಲ ಏಕಲಾಟಿಗೆ ಸಪೋರ್ಟ್ ಮಲ್ದೇರು ಹಕಲಲ್ಲ ಎಲ್ಲಂಜಿ ಉಮಾಮಹೇಶ್ವರಿದ ಒಂಜಿ ಬ್ರಹ್ಮ ಕಲಶದ ಮೀಟಿಂಗ್ ಪುರ ವಾಡುಂಜಿ ಆಂಡು ಎಲ್ಲಂಜಿಲ ಹಾಕೊಂಡು ಅಂಚಾದು ಮಾತಿರಲ್ಲ ಇಕ್ಕಲ ನಮ್ಮ ಸಪೋರ್ಟ್ ಮಲ್ಪುಗ ಅಂಚಾದು ಏನು ಜಾಸ್ತಿ ಪಾತಿಯವ್ರುಜಿ ದಯಪಂಡ ನನ್ನ ಕೆಲವರಿಗೆಲ್ಲ ಕೆಲವು ಅರ್ಜೆಂಟ್ ಬೈರಂಡು ಇದು ಬಂದು ನಮಸ್ಕಾರ ಮಲ್ತೊಂದು ಎನ್ನ ಪಾತಿರನ್ನು ಮುಗಿಪ್ರೆ ಐನು ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ಒಂಜಿ ಬಿಡುಗಡೆ ಮಲ್ಪುಡಾರ್ನ ದಿವ್ಯಾತನು ಬಂಟ್ವಾಲರ್ದು ಉಳ್ಳಾಲಗ ಬೈದೇರು ಅಂಚರದ ಬಂಟ್ವಾಲದ ಅನ್ನೆ ಉಳ್ಳಾಲಡ್ ಚಾಮುಂಡೇಶ್ವರಿ ದೇವಸ್ಥಾನದ ವಿಜ್ಞಾಪನ ಪತ್ರ ಬಿಡುಗಡೆ ಒಂಜಿ ಅವು ಸಾಂಕೇತಿಕವಾದ ನನ್ನ ಪರಿಪೂರ್ಣವಾದ ನನ್ನ ದುಂಬುಗು ಪ್ರಿಂಟ್ ಆಯರಂಡು ಆಯ್ತಾ ನಕ್ಷೆನ್ ರಮಣತ್ರ ಐಕುಲ್ ಪತ್ತ ನೋಡು ಜೀರ್ಣೋದ್ಧಾರಾದ ಲಕ್ಕದುಂತು ನಚನ ಯೋಜಿ ಕ್ಷೇತ್ರದ ಮಾಹಿತಿ ನಿಖಲ್ ಕುಲ್ಲೆ ಉಳ್ಳಾಲ ಈ ಒಂಜಿ ಗಾಂಧಿನಗರ ಮೂಲು ಚಾಮುಂಡೇಶ್ವರಿ ದೇವಸ್ಥಾನದ ಶಿಲಾನ್ಯಾಸ ಕಾರ್ಯಕ್ರಮದೊಟ್ಟಿಗೆ ವಿಜ್ಞಾಪನಾ ಪತ್ರ ಬಿಡುಗಡೆ ಮಲ್ಪನ ಕಾರ್ಯಕ್ರಮಗಳು ನಮ್ಮ ಮಾತು ಉಪಸ್ಥಿತಿರಲ್ಲ ಉಳ್ಳ
ಸ್ವಾಮೀಜಿಯರ್ನ ದಿವ್ಯ ಸಾನ್ನಿಧ್ಯಗೂ ವಂದನೆ ಮಲ್ತೊಂದು ಪ್ರಕಾಶ್ ಒಳ್ಳ ಆರೆ ಗೌರವಪೂರ್ವಕ ವಂದನೆ ಮಲ್ತೊಂದು ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರು ಜಿಲ್ಲಾ ಧಾರಣ ಸದಸ್ಯರಾದ ಸುರೇಶ್ ಭಟ್ನಾಗರ್ ಅಂಚನೆ ಸತೀಶ್ ಕುಂಪಲ್ ಒಳ್ಳೆರು ರವೀಂದ್ರ ಶೆಟ್ಟರ್ ಒಳ್ಳೆರು ಎ.ಜೆ. ಶೇಖರ್ ಒಳ್ಳೆರು ಚಂದ್ರಶೇಖರ್ ಉಚ್ಚಿಲ್ ಒಳ್ಳೆರು ಅಂಚನೆ ದಿನೇಶ್ ರೈಕುಲ್ ಒಳ್ಳೆರು ಜಿತೇಂದ್ರ ಶೆಟ್ಟರ್ ಒಳ್ಳೆರು ಯಾನು ಹೊಸತ್ತು ಪುಣ್ಯಾರೇನು ಅದ ಅಂಚನೆ ಸುರೇಂದ್ರ ಒಳ್ಳೆರು ಸುರೇಖಾ ಎಂಕ್ಲನ್ನ ಲೀಡರ್ ಆರ್ಲ ಒಳ್ಳೆರು ಜಯಂತರ್ ಒಳ್ಳೆರು ಅಂಚನೆ ಎಂಕ್ಲನ್ನ ಬಜ್ಜಿಲೇರು ಒಳ್ಳೆರು ಬಾಜಿಲ್ ಬಂಡ ತುಳುಟ್ಟು ಬಜ್ಜಿಲೇರು ಎಂಕ್ಲ ಊಡು ಕ್ರಿಸ್ತಂದಾಗ ಜಾಸ್ತಿ ಅಂಚನೆ ಎಂಕ್ಲ ಗಿರೀಶರ್ ಪಿರಾಕದ ಒಂಜಿ ಮಿತ್ರ ಒಂಜಿ ಮನುಷ್ಯನ ಸಂಬಂಧ ಋಣಾನುಬಂಧ ಪತಿಪುತ್ರ ಸುತಾಲಯ ಅಂತ ಪನ್ಲೆಕ್ಕ ಒರಿನ ದೋಸ್ತಿ ಮಿತ್ರತ್ವ ಮಾತ್ರ ಅನಿರೀಕ್ಷಿತ ಅವು ಕೆಲವು ಸರ್ತಿ ಅವು ಗುರುತಿತದು ಒರಿ ಉಂಟು ಅಂಚದ ಪಿರಾಕದ ನೆನಪುಡು ಬಹುಶಃ ಎನ್ನಡೆ ಬತ್ತಿತ್ತರು ಯಾನಿನಿ 10:30 ಗಂಟೆಗೆ ಬಂಟುವಲ್ ಕಡ್ಡಾಯ ಇಪ್ಪುಡು ಅಂಚಿನ ಸಂದರ್ಭ ಏನ್ ಬತ್ತೆ ಅಂಚದ ಏನು ಸ್ವರೂಪಾತರ ಅನುಮತಿ ಕೇರ್ನಿ ಬಬ್ಬು ಸ್ವಾಮಿನ ಕ್ಷೇತ್ರಗೂ ಯಾನೆ ಮೋಟ ಮನೇಲಿ ತೊಂದು ಬತ್ತಿದ್ದೆ ಒಂದು ಸಂದರ್ಭ ಆ ಜಾಗಕ್ಕೆ ಒಂದು ರಸ್ತೆದ ರಚನೆದ ಉದ್ದೇಶದ ಎಂಕ್ಲು ಪ್ರಯತ್ನ ಎಲ್ಲ ಮಲ್ತ ಆನಿದ ಕಾಲ ಹೋಯ್ತೆ ಎಂಕ್ಲನ ರಾಜ್ಯಕ್ಕೆ ಬದುಕಲ ಯಾನೆ ಸುರು ಎಮ್.ಎಲ್.ಎ ಅದು 40 ವರ್ಷ ಒಂದು ಎನ್ನ ನೆನಪು ಸುರೂತ ಎಮ್.ಎಲ್.ಎ ಅದು ಪಂಡ 85ನೇ ಇಸುಡಿ ಯಾನು ಎಮ್.ಎಲ್.ಎ ಇತ್ತೆ ಸರಿ ಸುಮಾರು 40 ವರ್ಷ ಸಾರ್ವಜನಿಕ ಬದುಕು ಪಂಡ 40 ವರ್ಷ ಸಾರ್ವಜನಿಕ ಬದುಕು ನಿರಂತರವಾದ ಚಟುವಟಿಕೆ ಸೋಪಟ್ಟು ಗೆಲ್ಪಟ್ಟು ಚಟುವಟಿಕೆಗಳು ಐರ್ಲ ಪೂರ್ವಡು PLD ಬ್ಯಾಂಕ್ ಅಧ್ಯಕ್ಷ ಆದ 6 ವರ್ಷ ಕಾಲ ಕೆಲಸ ಮಾಡ್ತಾರೆ ಎಲ್ಲೇ ಪ್ರಯಾಪ ಕಾಲೇಜ್ ಉಡ್ನ ತಕ್ಷಣ ದೇವ್ರದೇಟು ಕಾಲೇಜ್ ಇಲ್ಲ ಒಂಜಿ ರಾಜಕೀಯ ಅಂದತ್ತು ಅದ ಒಂಜಿ ಜನಕ್ಕಲೆನ್ನ ನಾಯಕತ್ವ ಪಡೆಯುವ ನಂಚಿನ ಸಂದರ್ಭ ಅಚ್ಚುತ್ತೆಲ್ಲ ಎನ್ನ ಕಾಲೇಜಿನ ಸ್ಟೂಡೆಂಟ್ ಹತ್ರ ಎನ್ನೊಟ್ಟಿಗೆ ಬರುತ್ತಿದ್ದಾರೆ ಒಂದು ಕಾರಣ ಸುಮಾರು ಜನ ಈ ರೈಲ್ ಬರ್ಪನಕ್ಲಿ ಅಕ್ಲಿ ಬರ್ಪನಕ್ಲಿ ಪಕ್ಕ ಬೇಬಿ ಎನ್ನೇನು ಎಂಕೊಂಜಿ ಅಡ್ಡ ಪುದರ್ನು ದೀದು ಎನ್ನನ್ನು ಬಹುಶಃ ಎಂಕ್ಲೆ ಜೋಕುಲು ಎಂಕ್ಲ ಅಕ್ಲೆನ್ 11 ಬೋಪ್ನಾಥ್ ಶಕ್ತಿ ಜಿಂದ ಅನ್ಲ ಅಕ್ಲೆ ಪ್ರೀತಿ ವಿಶ್ವಾಸಡು ಬೇಬೆನ್ನೆ ಒಂದು ಸಂದರ್ಭಡು ಸರ್ಕಾರಿ ಕಾಲೇಜ್ ಎದುರು ಯಾನ ಬಿರುಸತ್ತಿಗೆ ಪಾತ್ರಜಿ ಒಂಜಿ 100 ಜನ ಎಂಕ್ಲ ಒಟ್ಟಿ ಅಂಚಿನ ಒರೆಗೆ ಒಂದು ಚಾ ಬರ್ಪವನ್ನ ಶಕ್ತಿ ಎಂಕಜ್ಜಾನ ಆಂಡಲ ಜನಕ್ಕೂ ಒಂದು ಪ್ರೀತಿದ ವಿಶ್ವಾಸದ ನಂಬಿಕೆದ ಒಂಜಿ ಜೀವನ ಅವು ಎಲ್ಲೇ ಪ್ರೈವೇಟ್ ಮಲ್ತಾರೆ ಬೈದು ಇನಿಕ್ಲ ಎಂಕ್ಲ ಮಲ್ತೊಂದು ಬೈದ ಇನಿ ಮನುಷ್ಯ ಜನ್ಮ ದುರ್ಲಭ ಅನ್ಮನ್ಪೇರು ಮನುಷ್ಯ ಜನ್ಮ ಅವು ಮಾತ್ರ ಪಡೆಯರ ಕರಿಜನ್ಮ ಸುಕೃತ ಕ್ರಮ ಫಲ ಮಲ್ತಂಡ ಈ ಜನ್ಮ ಮನುಷ್ಯ ಅದು ಕುಟ್ಟುವ ಈ ಜನ್ಮೋಡು ನಮ್ಮ ಸುಕೃತ ಕ್ರಮ ಮಲ್ಪುಣ ಕುಡನ್ ಜನ್ಮೋಡು ಮನುಷ್ಯ ಅದು ಕುಟ್ಟುವ ನಮ್ಮ ಇನಿ ಒಂಜಿ ಜಾತಿದ ಪುಟ್ಟಿಪ್ಪು ಅವೇ ಜಾತಿದ ಪುಟ್ಟುವ ನಂಬಿಕೆ ಕುಡನ್ ಜನ್ಮ ಇತ್ತು ನಾಗ ನಮ್ಮ ಒಂದು ಧರ್ಮ ಪುಟ್ಟಿಪ್ಪ ಕುಡಂಜಿ ಧರ್ಮ ಉಂಡೊಂದಿತ್ತು ನಂಡ ನಮ್ಮ ದ್ವೇದ ಕುಡನ್ ಧರ್ಮೋಡ್ಲ ಪುಟ್ಟರೆ ಅಂಚಾದ ನಮ್ಮ ಪುಟ್ಟಿನ ಮನುಷ್ಯ ಏರ್ನ ದ್ವೇಷ ಮಲ್ಪರ ಬಲ್ಕಿ ದ್ವೇಷ ಮಲ್ಪಂದ್ರೆ ಪ್ರೀತಿ ಮಲ್ಪೊಂದು ಬದುಕು ನಾವು ಮುಖ್ಯವಾದಿತ್ತು ನಾವು ವಿಚಾರ ಯಾನು ಸುರೂಟೊಂಜಿ ಪ್ರಾರ್ಥನೆ ಮಾತರ್ನ ಮನಸ್ಸಿಗೆ ಪ್ರೀತಿನ ಮಲ್ಪನಂಚ ಮನಸ್ಸನ್ನು ಕೊಡ್ದೇವೆ ಚಾಮುಂಡೇಶ್ವರ ಎನ್ನ ಪ್ರಯತ್ನ ಪಂಡ ಇಲ್ಲಿ ಮನುಷ್ಯನ ಮಧ್ಯೆ ಅಪನಂಬಿಕೆ ಅವಿಶ್ವಾಸ ಇಪ್ಪು ಅಂತ ಈ ಕಾಲಘಟ್ಟ ಅವು ಪೋದು ಅವಿಶ್ವಾಸ ಇತ್ತಿನ ಮಲ್ಲಜ್ಜಿ ಅವು ಹತ್ಯದ ಒಂದು ರೂಪವಾದ ಪರಿವರ್ತನಾಪನ ಕಾಲಘಟ್ಟಡು ಸಮಾಜ ಒಂದು ಎಡ್ಡವಡು ಮಾತೆಲ್ಲ ಮನಸ್ಸಿಗೆ ದ್ವೇಷ ಮನಸ್ಸನ್ನು ಕೊರಡದೇವೆ ಮಾತೆಲ್ಲ ಪ್ರೀತಿ ಮನಸ್ಸನ್ನು ಕೊಡ್ಲತ್ತೇವೆ ಆ ಮನಸ್ಸು ಕೊರ್ಪುನಿ ದೇವೆ
ನಮ್ಮ ನಂಬಿಕೆ ದೇವರನ ವಿಶ್ವಾಸ ನಂಬಿಕೆ ಎತ್ತಿನಕ್ಲೆ ನಮ್ಮ ಒಂಜಿ ಮನಸ್ಸು ಒರೆಗೆ ಎಡ್ಡ ಮನಸ್ಸುಲ ಒಡ್ಚಂದ ಮನಸ್ಸ ಕೊರ್ಪುಣಿ ದೇವೆ ನಮ್ಮ ಮನಸ್ಸು ಎಂಚೆ ಪಡುವಂಡ ಮೈಲಿಗೆ ದಾಂತನ ಮನಸ್ಸು ಬೋಡಿಗೆ ದೇವರನ್ನ ಪ್ರಾರ್ಥನೆ ಮಾಡ್ಕೊಂಡು ಮೈಲಿಗೆ ದಾಂತನ ಮನಸ್ಸಿದ ಮೈಲಿಗೆ ಪತ್ತೊಂದು ದೇವರನ್ನ ಪ್ರಾರ್ಥನೆ ಮಾಡ್ತಂದ ಸಾಕ್ಷಾತ್ಕಾರ ಅಂತ ಖಂಡಿತ ನಂಗೆ ತಿಕ್ಕು ನಮ್ಮ ಒಂಜಿ ಪುನರ್ಜನ್ಮಡ್ಲ ನಮ್ಮ ಎಡ್ಡ ಸ್ಥಾನಮಾನ ಅಪ್ಪುಜಿ ಬನ್ನ ವಿಶ್ವಾಸ ವಿಚಾರ ನಮ್ಮ ಬಹುಶಃ ಒಂದು ಪಾತ್ರ ಉಂಟು ನಮ್ಮ ಮಾತರ್ನ ಪ್ರಾಣಿ ಪಕ್ಷಿ ಹೂವೇ ಪಡ್ ಅವು ಐಕ್ತ ಮಿತ್ತು ನಮ್ಮ ಪ್ರೀತಿನ ಮಲ್ಪುಣಂಚ ದಯ ಇಲ್ಲ ಧರ್ಮ ಯಾವುದಯ್ಯ ದಯೇ ಧರ್ಮದ ಮೂಲವಯ್ಯ ದಯ ಜನ್ ಧರ್ಮ ಅವೇ ದಯೇ ಧರ್ಮ ಯಾನ ಬಹುಶಃ ಯಾನ ಮಾಂಸಾಹಾರಿ ಆಂಡ ಯಾನ ಎತ್ತೋ ವರ್ಷ ಶಾಕಾಹಾರಿ ಏನು ಸಸ್ಯಾಹಾರಿ ಅದು ಯಾನ ಜೀವನ ಉದ್ದ ಯಾನ ಒಂದು ಆಲೋಚನೆ ಮಾಡ್ತೇನೆ ಎನ್ನ ಮನಸ್ಸಿದ ಬೈದನ ಭಾವನೆ ನಮ್ಮ ಜೀವರಾಶಿ ಎಲ್ಲ ಪ್ರೀತಿ ಮಲ್ಪನಂಚ ಮನಸ್ಸು ಬೋಡುವನ್ನ ವಿಚಾರ ಎನ್ನ ಅಭಿಪ್ರಾಯ ನಿಖಲು ತಿನ್ಪನಕ್ಲಿಗೆ ಎನ್ನ ವಿರೋಧ ಎನ್ನ ಇಲ್ಲಲ್ಲಿ ಮಾತಾಡ್ ತಿನ್ಪರಿ ಯಾನು ತಿನ್ಪು ಒಂದು ವಿಚಾರ ದಾಯ ಬಂಡ ಎನ್ನ ಒಂಜಿ ಮನಸ್ಸು ಬೋದು ದಯ ಇಲ್ಲ ಧರ್ಮ ಅವು ದಯ ಇಜ್ಜನ್ ಧರ್ಮ ಕಿರ್ಲ ಬಣ್ಣ ಧರ್ಮ ಅವು ಬದುಕಲೆ ಬಣ್ಣ ಧರ್ಮ ಅವು ಧರ್ಮ ನಮ್ಮ ಅರ್ಜಿ ಪಾಡ್ದು ಒೇ ಜಾತಿನ ಪುಟ್ಟರ ಒೇ ಧರ್ಮದ ಪುಟ್ಟರ ಒೇ ಭಾಷೆದಾಯದ ಪುಟ್ಟರ ದೇವರು ಜನ್ಮ ಕೊಡ್ತಾನೆ ದೇವರು ಕೊಡ್ತ ಜನ್ಮನು ಸಾಕ್ಷಾತ್ ದೇವರ ಜನ್ಮ ಸಾರ್ಥಕ ಮಲ್ತೊಂದು ನಮ್ಮ ಹೂ ಜಾತಿದ ಅವು ಧರ್ಮದ ಅವು ಭಾಷೆದಾಯ ಪುಟ್ಟದೆ ಆ ಜಾತಿದ ಧರ್ಮದ ಧಾರ್ಮಿಕ ಚೌಕಟ್ಟಿನ ಅರ್ಥ ಮಲ್ತೊಂದು ಬದುಕುಡನೆ ಧರ್ಮ ಅರ್ಥ ಮಲ್ತೊಂದು ಆತಿರ್ಲ ಎಡ್ಡ ಸಮಾಜ ನಿರ್ಮಾಣ ಒಂಜಿ 4 ಜನ ಕಲ್ಮಶ ಮನಸ್ಸಾಗ್ಲಿತ್ರ ಸಮಾಜ ಕಲ್ಮಶ ಒಂಜಿ 4 ಜನ ನಿರ್ಮಲ ಮನಸ್ಸಾಗ್ಲಿ ಒಂಜಿ ನಿಷ್ಕಲ್ಮಶ ಮನಸ್ಸಾಕ 10 ಜನ ಇತ್ತ ಆ ಊರು ನಿಷ್ಕಲ್ಮಶವಾಯಿನ ಮನಸ್ಸದ ಊರಾದ ಒಂದು ಸುಂದರವಾಯಿನ ಊರಾದ ಪರಿವರ್ತನೆ ಯಾನು ಚಾಮುಂಡೇಶ್ವರಿನ ಅಭಯನಕ್ಕೆ ಅನ್ನೋದು ಒಟ್ಟಿಗೆ ಸಮಾಜಡು ಒಂಜಿ ಒಳ್ಳೆ ರೀತಿದ ಭಯ ಭೀತಿ ಇಜ್ಜನ್ಲೆಕ್ಕನ ಒಂಜಿ ಸುಂದರ ಸಮಾಜ ಮಾತರ ಪ್ರೀತಿ ಮಲ್ಲ ಸಮಾಜ ನಿರ್ಮಾಣ ಮಲ್ಪರೆ ಅಪ್ಪೆ ಅಭಯ ಕೊರಡು ಪಾತ್ರ ಮಾಡಂದು ಎನ್ ಪಾತ್ರ ಮುಕ್ತಾಯ ಮಲ್ಪೆ ವೇದಿಕೆ ಮಾತ ಕಣ್ಣೀರಿಗೆ ಒಂದನೆ ಏನ್ ದುಂಬುವರೆ ಜಕ್ರಿ ಬೆಟ್ಟಡು ಗಣೇಶೋತ್ಸವ ಮಲ್ದ ತುಜಿಪಾದನಾರು ಅಂಚನ ಧಾರ್ಮಿಕ ಬಾದಲ ತನ್ನನ್ನು ರಾಜಕೀಯದ ಒಟ್ಟಿಗೆ ತನ್ನನ್ನು ಧಾರ್ಮಿಕ ಬಾದಲ ತೊಡಗಿಸಿಕೊಂಡಂಚನ ರಮನಾಥ ರೈಕಲು ಇಜಿ ಬಿಡುವಿಲ್ಲದ ಕಾರ್ಯಕ್ರಮದ ನಡುಟುಳ್ಳ ಇಂಕಲ ರಮನಾಥ ರೈಕಲ್ನ ಉಪಸ್ಥಿತಿ ನಿಂಕಲು ನೆರೆಬರಿಕೆ ಮಲ್ಪುನಂಚನ ಪೊರ್ತುಲ್ಲ ಉಳ್ಳ ಅಂಚನ ಹತ್ರ ಈ ಸಂದರ್ಭಡ್ ತನ್ನ ಶುಭ ನುಡಿನ ಕೊರಡು ಪಡೆದು ವಿನಂತಿ ಮಲ್ಪ ಗ್ರಾಮದ ದೇವರನ್ನು ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಚಾಮುಂಡೇಶ್ವರಿ ದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ಇನ್ನು ಗಿರೀಶ್ ಎಂಕ್ಲ ಬಾರಿ ದುಂಬುದ ಆತ್ಮೀಯರು ಅವ್ರ ನಮ್ಮಲ ಬೊಕ್ಕ ಇಡೀ ಕುಟುಂಬ ಎಂಕ್ಲ ಆದಿಶಕ್ತಿ ದೇವಸ್ಥಾನಗ ನಮ್ಮ ಬರೋಂದಿತ್ತೇರು ಅಲ್ಪದ ಪರಮ ಭಕ್ತೇರು ಇನಿ ಈ ಜಾಗಡ್ಲ ಚಾಮುಂಡೇಶ್ವರಿ ದೇವರನ ಒಂದು ದೇವಸ್ಥಾನದ ಇನಿ ಶಿಲಾನ್ಯಾಸ ಆತನು ಇನ್ನು ಸುರೇಶ್ ಇದ್ದ ಅಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ಬೊಕ್ಕ ನೇಟು ಮಾತೆರ್ಲ ನಮ್ಮ ಮಾತೆರ್ಲ ಒಟ್ಟಾದ ಒಂಜಾದ ಕೆಲಸ ಮಲ್ಪುಗ ಯಾನ್ಲ ಸುರೇಶ್ ಪೂರ್ತಿ ಆದ ಇನ್ನ ಒಟ್ಟಿಗೆ ಬೊಕ್ಕ ದೇವಸ್ಥಾನದ ಒಟ್ಟಿಗೆ ಈ ನಿರ್ಮಾಣದ ಕಾರ್ಯದೊಟ್ಟಿಗೆ ಪೂರ್ತಿ ಆದ ಉಪ್ಪೆರೆಗೆ ದೇವರು ನಂಗೆ ಆ ಒಂಜಿ ಶಕ್ತಿ ಅನುಗ್ರಹ ಮಲ್ಪಡನ್ ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸದೆ ನನ್ನ ಪಾತ್ರನಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ ದುಂಬದ ಕಾರ್ಯದ ನಿಮಿತ್ತ ವೇದಿಕೆ ಇರಿದು ಬುರ್ದು ಕೊರೋದಲ್ಲ ಅರೆಗಳ ಭಕ್ತಿದ ನಮ್ಮನನ್ನು ಸಲ್ಲಿಸ ಒಂದು ಬರೆದುಕೊಳ್ಳೋದು ಈ ಕಾರ್ಯಕ್ರಮದ ಆಶೀರ್ವಚನದ ಮದಿಪು ಕೊರ್ರೆ ಪರಮ ಪೂಜ್ಯ ಶ್ರೀ ಶ್ರೀ ದುರ್ಗಾಂಬ ಸ್ವಾಮೀಜಿರುಲ್ಲೆರು ದುರ್ಗಾಂಬ ಮಠ ಪನ್ಪುನಂಚನ ಒಂಜಿ ಹೊಸ ಕ್ಷೇತ್ರ ಮಾಡೂರು ಕೋಟೆ ಕಾರ್ಡ್ ಆಧ್ಯಾತ್ಮಿಕ ನೆಲೆಗಟ್ಟಡ ದನ ದುಂಬುಗು ಸಮಾಜಗ್ ಒಜ್ಜಿನೆ ಅವು ಲಕ್ಕದುಂತರುಂಡು ಅಂಚಿದ್ದಿ ಕಿನ್ಯ ಪ್ರಾಯಡೆ ಸ್ವಾಮೀಜಿ ಸನ್ಯಾಸತ್ವವನ್ನು ಪಡೆಯಿನಂಚಿನ ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿ ತನ್ನ ಆಶೀರ್ವಚನದ ಮದಿಪನ್ನು ಕೊರಡು ಪನ್ಮಿನ ಆಗತ ದೀನಾರ್ಥ ಪರಿತ್ರಾಣ ಪರಾಯಣೆ ಗುಣಶ್ರಯೇ ಗುಣವೇ ನಾರಾಯಣೆ ನಮಸ್ತುತೆ ತ್ಯಾಗಮೂರ್ತಿ ದಿಗಂಬರಾಯ ಸ್ವರ್ಣರೂಪೇ ಪರಮಾತ್ಮನೆ ಆತ್ಮಾಯ ಅವಧೂತಾಯ ನಿತ್ಯಾನಂದ ಗುರುದೇವಾಯ ನಮಃ. ಆರಾಧನೆ ಮೂರ್ತಿ ಅಂಚಿನ ಶಿವದುರ್ಗಾ ಪರಮೇಶ್ವರನ ಮನಸಾರ ವಂದಿಸೊಂದು ಆತ್ಮಗುರುಗಳ ಅಂಚ ನಿತ್ಯಾನಂದ ಸ್ವಾಮಿಲೇನೆ ಪಾದಗಳು ಸಾಷ್ಟಾಂಗ ವಂದಿಸೊಂದು ಗ್ರಾಮದ ಪಂಚಿನ ಸೋಮನಾಥನ ಮನಸ್ಸಲ್ಲಿ ಎನ್ನೊಂದು ಅಂಚನೆ ನಮ್ಮ ವೇದಿಕೆಡೆ ಘಟಾನುಘಟನೆಗಳೇ ಮಾಂತೆಲ್ಲ ನಮ್ಮ ಆತ್ಮೀಯರು ಪರಿಚಯಿತನಾಗಲೇ ಮಾಂತ ಹಿರಿಯಕಳುಳ್ಳೇರು ಅಂಚನೆ ಈ ಕ್ಷೇತ್ರದ ಗಿರೀಶ್ ಕುಮಾರ್ ಅಲ್ಲ ಅಂಚನೆ ನಮ್ಮ ಪಡೆಯೋಡು ನಾಂಡ 8 ವರ್ಷದ ನಮ್ಮ ತ್ಯಜಿಸೋಡು ತ್ಯಾಗ ಮನ್ಪೋಡು ಅವೊಂಜಿ
ಪೊರ್ಲದ ಒಂಜಿ ಸಾಧನೆ. ಆ ಸಾಧನೆಡೆ ಚಾಮುಂಡೇಶ್ವರನ ಅಪ್ಪನ ಒಂಜಿ ಪ್ರತಿಷ್ಠಾಪನೆ ಒಂಜಿ ಭಾಗ್ಯ ನಮಕ್ ಒಂಜಿ ಎದುರುಂಡು. ದಯಪಂಡ ಮನುಷ್ಯ ಜೀವನಡು ಭಗವಂತನ ಸಾಕ್ಷಾತ್ಕಾರ ಆದ ಸೃಷ್ಟಿ ಆದ ಮನುಷ್ಯಗೆ ಬುದ್ಧಿ ಶಕ್ತಿ ಜ್ಞಾನ ಶಕ್ತಿಯನ್ನು ಭಗವಂತ ಬಿಡ್ನಾಥ ಪೊರ್ಲುಡೆ ಕೊರತೆ ನಮ್ಮ ಜೀವನಡು ಭಗವಂತಗೋಸ್ಕರ ತ್ಯಜಿಸವನೆ ತ್ಯಾಗ ಮನ್ಪಣೆ ಪಂಡ ಅವು ಭಗವಂತಕ್ಕೆ ಸೇವನಂಚನ ಸೇವೆ. ದಯಪಂಪ ಪಂಡ ಪ್ರತಿಯೊಂಜಿ ಭಜನ ದೇವಸ್ಥಾನಗಳಾವಡೆ ಮಠ ಮಂದಿರಗಳಾವಡೆ ಭಜನಾ ಮಂದಿರಗಳಾವಡು ನಮ್ಮ ಹಿಂದೂ ಧರ್ಮದ ಪವಿತ್ರತೆ ಆದುಂಡು. ಏನು ಒಂಜಿ ನಿಗಲಿಡ ಪಂಪ ದಯ ಪಂಡ ಒಂಜಿ ಕ್ಷೇತ್ರ ನಿರ್ಮಾಣಡು ನಮಕ್ ಏನ ಲಾಭ ಪಂಡ ಕೆಲವರು ಪಂಪೇರೆ ನಮಗ ದಾಯ ದೇವಸ್ಥಾನ ಕಟ್ಟುವರು ಮಾರೆ ದೀಪಪತ್ತಾರನೆ ಕಷ್ಟ ಹಾಪುಂಡು ದಾಯ ದೇವಸ್ಥಾನ ಪಂಡ ಕೆಲವನಂತ ನಮಕ್ ಕಟ್ಟೆರ ಬಣ್ಣಗ ಕೆರ ಎದುರಿಸ ಒಂದು ಉಪ್ಪೇರು ದಾಯ ಕಟ್ಟುವರು ದೇವಸ್ಥಾನ ಬೋಡ ಅಂತ ಅವೇನಿಗ್ಲಿ ಚಿಂತನೆ ಮನ್ಪಲೆ ನಮ್ಮ ಚಿಂತನೆ ಮನ್ಪುಗ ನಮ್ಮ ಎದುರುದಾಗಲಿ 10 ಜಾಗಡಿ ಆಗ್ಲಿ ಕ್ಷೇತ್ರಗಳನ್ನು ಕಟ್ಟೊಂದಿಲ್ಲ ಅತಿನ ಆಗ್ಲಿನ ಆರಾಧನಾ ಮಂದಿರವನ್ನು ಕಟ್ಟೊಂದಿಲ್ಲೇರೆ ನಮ್ಮ ಓಲಾಲ್ನ ಮಂದಿರ ಕಟ್ಟುಂಡ ನಮಕ್ಕೆ ಸಾಧನೆಗೆ ದುಮ್ಮು ಬಣ್ಣಗೆ ಎತ್ತೋ ನಮಕ್ ಕಲ್ದ ಕುಣಗಳು ಉಪ್ಪೇರು ಆಂಡ ನಮ್ಮದಾದ ಮನ್ಪುಂಡ ಅಪ್ಪನ ಚಾಮುಂಡೇಶ್ವರನ್ ಮಿತ್ತ ಹಾರ ಭಾರವನ್ನು ಬಾರ್ದು ಅಪ್ಪನ ಸೇವೆನೆ ಮನ್ಪರ ದುಮ್ಮು ಬರ್ತದ ಅಂಡ ಖಂಡಿತ ಅವು ನಮಕ್ ಆ ಒಂದು ಸಾನ್ನಿಧ್ಯ ಸೇರಿದ ಸಾಧ್ಯ. ದಯಪಂಡ ನಮ್ಮ ಈ ಅಪ್ಪೆ ಚಾಮುಂಡೇಶ್ವರಿ ಪೂರ್ವ ಕಾಲೋಡು ಒಂದು ಅಪ್ಪನ ರೂಪಡೆ ಬರ್ತೀನಿ ರೇ ಅಪ್ಪನ ರೂಪಡೆ ಈ ಸಾನ್ನಿಧ್ಯ ಬರ್ತಾರೆ. ಆ ಅಪ್ಪೆ ಆರಾಧನೆದ ಮೂಲಕ ನಮಕ್ಕೆ 10 ಲೋಕಕ್ಕೊಂದು ಅಪ್ಪೆ ಅದು ತೆರಿಪಾಯಲೆ ಆ ಅಪ್ಪನ ಶಕ್ತಿ ಸಮಾಜ ಒಂದು ಭಕ್ತಿ ಆದವರಿಂದ ಆ ಭಕ್ತಿ ಓರಿಯೋಡು ಅಂಡ ಮನುಷ್ಯರನ್ನ ಆ ನಂಬಿಕೆದ ಮಿತ್ತು ಆ ಮನುಷ್ಯರು ಆ ಕ್ಷೇತ್ರದ ಭಾವನೆ ಮಿತ್ತು ಭಕ್ತಿ ಒರಿಯೋ ಸಾಧ್ಯ. ಅಂಚನೆ ಆ ಕ್ಷೇತ್ರ ಬರ್ಪಂಚಿನ ಭಕ್ತರು ಏತೋ ಭಕ್ತರು ಬರ್ಪರ್ನಂಡ ಐಟು ಒಂಜಿ 100,000 ಭಕ್ತರು ಬರ್ಪಂಡ 10 ಭಕ್ತರಲ್ಲ ಅನ್ನ ಆ ಕ್ಷೇತ್ರದ ಭಕ್ತರಾದ ರಿಪೇರ್ ಪಂಡ ಸಹ ಪಣ್ಣೊಳ್ಳೆ. ಈ ಕ್ಷೇತ್ರ ಚಾಮುಂಡೇಶ್ವರಿನ ಕ್ಷೇತ್ರ ಅಪ್ಪನ ಆ ಚಾಮುಂಡೇಶ್ವರ ಅಪ್ಪನ ರೂಪಡು ಆರೆಗೆ ಶರೀರ ಆವೇಶ ರೂಪಡು ಬರ್ತದೆ. ಈ ಕ್ಷೇತ್ರ ಕಟ್ಟಾಲ ಪಂಪ ಒಂಜಿ ಸಂಕಲ್ಪದ ಪ್ರಕಾರ ಆ ಗಿರೀಶರ್ನ ಮನಸ್ಸಿಗೆ ಆನ ಹಿರಿಯಕ್ಲಿನ ಮನಸ್ಸಿಗೆ ಒಂಜಿ ಮನರೂಪವಾದ ಆರಾಧನೆ ಮನ್ಪಡು ಪಂಪ ಒಂಜಿ ಶಕ್ತಿ ತೋಜೋಡು ನಾಂಡ ಆ ಚಾಮುಂಡೇಶ್ವರ ಅನುಗ್ರಹ ಬೋಡು ಈ ಸಾನ್ನಿಧ್ಯೋಡು ಈತಿ ಜನ ಸೇರೋಡು ನಾಂಡ ಅಪ್ಪನ ಪರಿಪೂರ್ಣ ಒಂಜಿ ಶಕ್ತಿ ಮುಳುಪೋಡು ಪಂಪನೆ ಪನ್ನೊಂದುಲ್ಲ. ಇನಿ ಒಂಜಿ ದೇವಸ್ಥಾನ ಕಟ್ಟುನೆ ಮಲ್ಲತ್ತೆ ದೇವನ ಆರಾಧನೆ ನಮಕ್ ಪ್ರಾಮುಖ್ಯ. ಒಂಜಿ ಕ್ಷೇತ್ರ ಮಂದಿರೋಡು ಒಂಜಿ ಭಯದ ಪೊರ್ತು ಏಪ್ಪಲ ಭಜನ ಸಂಸ್ಕಾರಗಳು ಇತ್ತಿನಾಂಡ ಆಳೆ ಪೋಯಿನ ಜೋಕ್ಲಾವಡಿ ಹಿರಿಯಕ್ಲಾವಡಿ ಖಂಡಿತ ಭಯ ಭಕ್ತಿದ ಮಿತ್ತು ಶ್ರದ್ಧೆ ಉಪ್ಪುಂಡು ಭಜನೆ ಇತ್ತಿನ ಅಂಚಿನ ಸಾನ್ನಿಧ್ಯತಿನ ಕ್ಷೇತ್ರ ಮಂದಿರೋಡು ಭಕ್ತಿ ಖಂಡಿತ ಆಯ್ನ ಶರಡು ಪಂಚಿನ ಭಯ ಖಂಡಿತ ದೂರ ಇರ ಸಾಧ್ಯ. ಈ ಭಜನ ಮಂದಿರ ನಮ್ಮ ದಾಯೆ ಜೋಕ್ಲಿನ ತಿಂದ ಇಳದಾಗ್ಲಿ ನಮ್ಮ ವಾರ ಪುರ್ತಾನ ದಾಯ ಪೋಪ ಅಂಡ ನಮ್ಮ ಮನಸ್ಸಿಗೆ ಶಾಂತಿಗೋಸ್ಕರ ಪೋಪ ಕ್ಷೇತ್ರ ದಾಯ ಪೋಪ ಅಂಡ ನಮ್ಮ ಭಗವಂತೆ ಬೊಡ್ನಾಥ್ ಕೊರ್ನಲ ಕ್ಷೇತ್ರ ಪೋಪ ದೇವರು ಕೊರ್ಜಿನ್ಲ ಐಕ್ಯೋಸ್ಕರ ಪೋಪ ದೇವರ ಡಿಪಾಸಿಟ್ ಆದ ಎಂಕ್ಲೆಗೆ ಅವು ಕೊರ್ಲೆ ಭಗವಂತ ಎಂಕ್ ಇಂದು ಕೊರ್ಲೆ ಎನ್ನ ಜೋಕ್ಲಿಗೆ ಆ ಕಾರ್ಯ ಆಯರುಂಡು ಎನ್ನ ಇಂಕ್ ಔದೆ ಕೆಲಸ ಆಯರುಂಡು ಎಂಕ್ ಈ ಕೆಲಸ ತಿಕ್ಕಿರುಂಡು ಪಂಡ ದೇವರ ಕ್ಷೇತ್ರ ಪೋಪ ಆನೆಲ್ಲ ಕ್ಷೇತ್ರ ಆ ಪುರ್ತಿಗಾಲ ನಮ್ಮ ಪೋಪ ದೇವರ ಭಕ್ತಿಗೋಸ್ಕರ ಆ ಭಕ್ತಿಗೆ ಒಂಜಿ ಪೊರ್ತು ಕ್ಷೇತ್ರದಲ್ಲಿ ಬೋದು ದೇವಸ್ಥಾನದ ಗರ್ಭಡಿ ಉಲೈ ಪ್ರೆಂಚಿನ ಆ ಭಗವಂತನ ತುನಗ ನಮಕ್ ಹೊರಕ ಮನಸ್ಸಿಗೆ ಶಾಂತಿ ಅಪ್ಪ ಏತ್ತು ಬೇನೆ ಎತ್ತಿಲ್ಲ ಗರ್ಭ ಉಡಿತಲೈ ಪೋದು ದೇವರನ್ನ ಆರಾಧನೆದ ಮೂಲಕ ಉಂತುದು ದರ್ಶನ ಮಂತೊಟ್ಟಿಗೆ ಮನಸ್ಸಿಗೆ ಒಂಜಿ ಆ ತಂಕವಾಯಿನ ಭಾವನೆಗಳು ನಮಕ್ಕೆ ನಮ್ಮ ಒಂಜಿ ಇತ್ತಿಲ್ಲ ಮನಸ್ಸು ಹಿಡಿತ ಬಿಡ್ದು ಆ ಪೊರ್ತು ಏಕಾಂತವಾದ ಉಪ್ಪಿನ ಭಕ್ತಿ ಭಗವಂತ ಸೇವನ ಭಕ್ತಿ ಇಂದು ಮಠ ಮಂದಿರ ಮಠದಾಯ ಪಂಡ ಕ್ಷೇತ್ರ ಮಠ ಕಟ್ಟುವರು ಅವಳು ಮಠಗಳ ಒಂದು ಈ ಮಠ ಆಯ್ತಿಂದ ಜೋಕ್ಲಿಗೆ ಬಾಲ್ಯಡೆ ವಿದ್ಯಾಭ್ಯಾಸ ಅಂಚನೆ ಅಗಲಿಗೆ ಬೋಡೆಂಚಿನ ಸಂಸ್ಕೃತ ಪಾರಂಗತ ಅತನ ವೇದಾಂತಗಳು ಜೋಕ್ಲಿಗೆ ಇಲ್ಲೇ ಮಠ ಮಂದಿರ ಇತ್ತಿನ ಮಠಗಳಿತ್ತಿನ ಅಂಡ ದುಂಬುಗ ಅವಳು ಎಡ್ಡ ಸಂಸ್ಕಾರ ಅವರಿರ ಸಾಧ್ಯ. ಅಂಚನೆ ಪ್ರತಿಯೊಂದು ಕ್ಷೇತ್ರ ಮಂದಿರ ಆವಡು ದೇವಸ್ಥಾನ ಆವಡು ಮಠ ಆವಡು ನಮ್ಮ ಅಲ್ಪ ಆವಡು ಒಂಜಿ ಜಾಗೆ ನಮ್ಮ ಓಳು ಸಂಕಲ್ಪ ಅನ್ಪಣ ಕ್ಷೇತ್ರ ಆವಡೆ ನಮ್ಮ ಓಳು ಎಣ್ಣೊಂದು ಸಂಕಲ್ಪ ಅನ್ಪಣ ಪ್ರತಿ ಊರಿಲ್ಲ ನಮ್ಮ ಒಂಜೊಂಜಿ ಗ್ರಾಮಡು ಒಂಜಿ ಗ್ರಾಮ ಎತ್ತಿನ 1000 ಮಠ ಆವಡು 1000 ಮಂದಿರ ಆವಡು ಪನ್ನೀರ ನಿಚ್ಚೆ ಪಡೆಯೊಂದುಲ್ಲೆ. ನಮ್ಮ ಹಿಂದೂಗಳಿಗೆ ರಕ್ಷಣೆನೇ ಮಠ ಮಂದಿರಗಳು ನಮ್ಮ ಹಿಂದೂಗಳಿಗೆ ದುಂಬು ಪೋಡು ಒಂದು ಸಾಧನೆ ಮನ್ಪೊಡು ನಾಂಡ ಭಗವಂತನ ಅನುಗ್ರಹ ತಿಕ್ಕುಡು ನಾನು ಅಲ್ಪ ಮಠ ಮಂದಿರಗಳು ಅಂಡ ನಮ್ಮ ಪುಟ್ನ ಜೋಕುಳು ಸಂಸ್ಕಾರಗಳು ಬಳಪೆರ ಸಾಧ್ಯತೆ ಉಂಟು ಇಜಿನಾಂಡ ನನ ತುಂಬುಗು ನಮ್ಮ
ಹಿರಿಯಗಳು ಬತ್ತನಂಚಿನ ಸತ್ಕರ್ಮ ನಮ್ಮ ಜೋಕುಲ ಪೂಜೆ ಹಿರಿಯಗಳು ಇತ್ತದ ಜೋಕುಲ ನಿಜವಾದ ಕೇಳನೆ ಏನು ಇಂಚಿತ ಒಂದು ಬೊಂಬೈ ಪೋದಿತ್ತೆ ಬೊಂಬೈ ಹಿಡ್ಬೋದನ ತುಳು ನಮ್ಮ ಜೋಕ್ಲ ಏಳನ್ನ ಕೇಳ ದೈವ ಪಂಡ ದಾದಾ ಪಂಡ ಜೋಕ್ಲಿ ದೈವದ ವಿಷಯನೇ ಗೊತ್ತು ಪೂಜಿ ಆಗಲೇ ಉಪ್ಪುಣ ಕ್ಷೇತ್ರದ ಮಾಂತ್ರ ಅವು ದಾಯಬಣ್ಣ ಆ ಸಂಸ್ಕಾರ ಜೋಕ್ಲಿಗೆ ಇಜ್ಜಿ ಅವು ನಮ್ಮ ಬರೋಳು ನಾನು ತುಳುನಾಡುಲ ಪದ್ಧತಿ ಪರಂಪರೆ ಅವಳು ಆರಂಭ ಅವಳು ಪ್ರತಿ ಒಂಜಿ ಮಂದಿರೋಡ್ಲ ಜೋಕ್ಲಿ ಪಡಿಂದ ಸತ್ಕರ್ಮ ಕಾರ್ಯಗಳು ನಡಪೋಳು ಜೋಕ್ಲಿ ಐತ ಮಿತ್ತು ಶ್ರದ್ಧಾ ಭಕ್ತಿ ಪೋಳು ಇಜಿನಾಂಡ ಆ ಬಾಳೆ ಪುಟ್ನ ಬಾಳೆ ಒಂಜಿ 14-17 ವರ್ಷ ಅನಗ ಅಕ್ಲನ ಆ ಸ್ವಭಾವಗಳು ಪರಿವರ್ತನೆ ಆಪುಂಡು ಸಂಸ್ಕಾರದ ಗುಣ ಪೋದು ವ್ಯತ್ಯಾಸ ಆಪೇರೆ ಅವು ಆಯರ ಬಳ್ಳಿ ಪಂಡದ ಇಂಚಿನ ಒಂಜಿ ಸಾನ್ನಿಧ್ಯಗಳು ಮುಳು ಪುಟ್ಟಿನ ನಾಂಡ ಚಾಮುಂಡೇಶ್ವರಿನ ರೂಪ ಮುಲ್ಪೊಂಜಿ ಒದಗಿನ ಈ ಗ್ರಾಮಗೂ ಸೀಮಿತವಾದ ಅಪ್ಪನ ಅನುಗ್ರಹ ನಾಂಡ ಭಕ್ತಿದ ಒಂಜಿ ಮಾರ್ಗ ಮುಲ್ಪ ತುಡರಾದ ಬಲ್ಪುಣ ನಾಂಡ ಭಗವಂತನ ಮಿತ್ತ ಪ್ರೀತಿ ನಮಕ್ ಒರಿಯರ ಸಾಧ್ಯ ಉಂಡು ದೇವರ ಏನ ಪಂಪನ ಚಿಂತನೆ ನಮಕ್ ಮಂತರ ಸಾಧ್ಯ ಉಂಡು ದೇವರ ಮಿತ್ತ ಪ್ರೀತಿ ಬರೆಯರ ಸಾಧ್ಯ ಉಂಡು ನಮ್ಮ ಮಾಂತ ಈ ಒಂಜಿ ಚಾಮುಂಡೇಶ್ವರಿ ಕ್ಷೇತ್ರ ಪಾವನುಂಡು ಖಂಡಿತ ಎನ್ನ ಈ ನಿತ್ಯ ಪರಿಸ್ಥಿತಿ ತುಣಗ ನಮಗೊಂದು 1 ವರ್ಷ 9 ತಿಂಗಳಲ್ಲಿ ಬ್ರಹ್ಮಕಲಶಾದ ಪ್ರತಿಷ್ಠಾಪನಾ ಸಂಕಲ್ಪ ಎನ್ನ ಮನಸ್ಸು ತೋಜುಂಡು ದಯಪಂಡ ಉಪ್ಪುಣಗಳು ಮಾಂತ 2 ವ್ಯಕ್ತಿಗಳು ನಮ್ಮೊಟ್ಟು ಉಳ್ಳೇರು ರಡ್ನಾಥ್ ಸುರೇಶ್ ಅನ್ನಕ್ಕೆ ಪಿದಾರ್ದೇರಿ ಆರ ಖಂಡಿತ ಪ್ರತಿಷ್ಠಾಪುಂಡು ಆರ ಸಮಾಜಕ್ಕೆ ಒಂದು ಸಾಧನೆ ಮನ್ಪಂಚಿನ ವ್ಯಕ್ತಿ ಎಡ್ಡೆ ಸಾಧಿತು ಕೊರ್ಪಣಂಚಿನ ವ್ಯಕ್ತಿ ಆರಂಭ ದಿನಗಳು ಮುಂದುವರಿಯೊಂದರಲ್ಲಿ ಒಂದು ಅಧ್ಯಕ್ಷ ಸ್ಥಾನ ಕೊಡ್ತಾರೆ ಅಂಚನೆ ಆರು ಸುರೇಶರಿ ಭಕ್ತಿ ಶ್ರದ್ಧೆಯ ಅಪ್ಪನ ಮೂಲಕ ಈ ಒಂದು ಕ್ಷೇತ್ರ ಅವಡನ್ನು ಸಂಕಲ್ಪ ಪಿದಾರ್ದಾರಿ ಹಾಗೆ ಮಾಂತ ಆ ಪರಮೇಶ್ವರಿ ದುರ್ಗಾ ಪರಮೇಶ್ವರ ಉಳ್ಳಾಲ್ತಿಲ ನಮ್ಮನಂಚಿನ ಆರಾಧ್ಯಾನಂಚಿನ ಶಿವದುರ್ಗಾ ಪರಮೇಶ್ವರ ಆಯ್ನಾತ್ ಪುಲ್ಲುಡೆ ನೆಟ್ಟೊಪ್ಪುನಂಚಿನ ನಮಕ್ಕೆ ಕಾಲಿ ಕಾಸಿತ್ತಿನಾರಂದೆ ನಮಕ್ಕೆ ಭಕ್ತಿ ಇರ್ಬೋದು ಅಂಚನೆ ಜವನ ಇರ್ಬೋದು ಈ ಕ್ಷೇತ್ರ ಕಾಸಿತ್ತುಟ್ಟಿ ಭಟ ಮಂದಿರಗಳು ಖಂಡಿತ ಸಾಧ್ಯ ಇಜ್ಜಿ ಏತ್ ನಮ್ಮೊಟ್ಟಿಗೆ ಜವನಿರ ನಮ್ಮಟ್ಟ ಸಾಕಾರ ಒಳ್ಳೆಯ ಅಪ್ಪೇಟಲ್ಲಿ ನಮಗೆ ಸಾಕಾರ ಉಳ್ಳ ಖಂಡಿತ ಮಠ ಮಂದಿರಗಳು ಬೊಡ್ಪಾಯರ ಸಾಧ್ಯ ಉಂಡು ಪಂಡೊಂದು ಎನ್ನೊಂದು ಎಲ್ಲ ಕಿಂಚಿತ ಪಾತ್ರನು ಮುನಿಪವನ್ನುಳ್ಳೆ ಶ್ರೀ ದುರ್ಗಾ ಪರಮೇಶ್ವರಿ ನಮಃ ಸಮಯನ ಕೊರ್ಪುನೋಗ್ಲು ಅಂಚನೆ ಹತ್ರ ರವಿಯನ್ನೇ ಆದಪ್ಪು ದಿನೇಶನ್ನೇ ಆದಪ್ಪು ಉಚ್ಚಿಲ್ಲ ಆದಪ್ಪು ಅಂಚನ ಸುರೇಂದ್ರನ್ನೇ ಆದಪ್ಪು ಜಯಂತ್ ಆದಪ್ಪು ಸುರೇಖಕ್ಕ ಆದಪ್ಪು ಮಾತೆರ್ಲ ಈ ಜೀರ್ಣೋದ್ಧಾರ ಕಾರ್ಯ ಕೈ ಜೋಡಿಸನ ಅತಿಥಿನಕಲು ಐಕ್ಲೆ ಮಾತೆರೆಗಳ ಕೊಡ್ಡಿಯಾದ ಇತ್ತ ತುಳುಟು ಪನ್ಪೇರಿಗೆ ಮುಟ್ಟುನ ಪೂರ ಬಂಗಾರ ಆಪನ ಅಂಚನ ವ್ಯಕ್ತಿತ್ವ ನಾವು ಸುರೇಶ್ ಭಟ್ನಗರ್ ಪೂರ ಓಲುಪುರ ದೇವಸ್ಥಾನ ಉಂಡ ಅಲ್ಪ ಅಧ್ಯಕ್ಷ ಆಪುನ ರಚನೆ ಹತ್ರ ಸುರಸನ್ನೆ ಮುಟ್ಟುನ ಯಾಪಲ ಅವು ಕರ್ಬಾಯರ ಸಾಧ್ಯ ಇಜ್ಜಿ ಅವು ಬಂಗಾರ ಆಪುಂಡು ಅಂಚನೆ ಚಾಮುಂಡೇಶ್ವರ ದೇವಸ್ಥಾನಲ ಪೂಜ್ಯ ಸ್ವಾಮೀಜಿ ಪಲ್ಲಕನೆ 9 ತಿಂಗಳು 1 ವರ್ಷ ಅಂದ್ ಬಂದಿರು ಅವು ಅಪ್ಪೆನ ಬಂಜಿರ್ದು ಬಾಲೆಪ್ಪಿ ಜೈ ಬರ್ರೆ 9 ತಿಂಗಳಿಗೆ ಅಂಚೆ 9 ತಿಂಗಳದಲ್ಲೇ ಆಪುಂಡು ಪನ್ಪುನಚ್ಚನ ಒಂಜಿ ಆಶಾಭಾವನೆ ಎಂಕ್ಲು ದೇವರನ ಒಂಜಿ ಕೈಕರಿಗೆ ಜೈದ ಐತ ಒಂಜಿ ನಾಯರದ ಎರುಟ್ಟು ನಾಯರು ಒಂಜಿ ಕೊರ್ಪುನಂಜಿನ ವ್ಯಕ್ತಿತ್ವ ನಾವು ಸುರೇಶ್ ಅನ್ನೆಗೆ ಅಚ್ಚರ ಸುರೇಶ್ ಅನ್ನೆ ಅಧ್ಯಕ್ಷೀಯ ಮದಿಪುನು ಮಾತೇನಲ್ ಪರವದು ಕೊರಡು ಪನ್ವಿಡ ಭಗವತಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತಂದು ಅಂಚನೆ ಈ ಕ್ಷೇತ್ರದ ಇನಿ ಆರಾಧ್ಯ ದೇವರೈನ ಚಾಮುಂಡೇಶ್ವರಿಲ ಐತ ಪರಿವಾರ ದೇವರಿಗಳ ಸಾಷ್ಟಾಂಗ ಅಡ್ಡಪುರಂದು ಅಂಚನೆ ಎಂಕಲ್ನ ಊರ್ದ ಸ್ವಾಮೀಜಿ ಉಳ್ಳೇರು ಅರ್ನ ಕ್ಷೇತ್ರ ಅವೊಂದುಂಡು ಅರೆಗಳ ಅರ್ನಲ ಆಶ್ವಾದ ನಟ್ಟೊಂದು ಅಂಚನೆ ಇತ್ತೆ ಪೋಯಿನಂಚಿನ ಒಂಜಿ ಧಾರ್ಮಿಕ ವಿಧಿವಿಧಾನದ ಮುಂಚಿನ ಎಕ್ಕೂರ್ದ ಬಾಬರ್ಲ ಅಂಚನೆ ಎಂಕಲ್ನ ವೇದಿಕೆ ಎಡಿತ್ತಿನ ಅಧ್ಯಕ್ಷರ್ಲ ಇತ್ತೆ ಪೋಯಿನಂಚಿನ ಎಂಕಲ ಮಾಜಿ ಸಚಿವರ್ಲ ಅಂಚನೆ ವೇದಿಕೆ ಎಡಿತ್ತಿನ ಪೂರ ಗಣ್ಯರ್ಲ ಅಂಚನೆ ಮಹಿಳಾ ನಾಯಕರನಕ್ಕಲು ಒಳ್ಳೆರು ಅಕ್ಲೆ ಪೂರ ಇನಿ ಯಾನ್ ಅಧ್ಯಕ್ಷನಲ್ಲಿಟ್ಟು ಅಕ್ಲೆಗೆ ಪೂರ ಸುರುಕಾದ ಸ್ವಾಗತ ಮಾಡ್ತಂದು ಇನಿ ಚಾಮುಂಡೇಶ್ವರಿ ಕ್ಷೇತ್ರ ಪ್ರವೀಣನ್ನೇ ಬಂದ್ಲಕ್ಕನೆ ಐಕೊಂಜಿ ನಿರ್ದೇಶನ ಏನು ಕೊರ್ಪುನ್ ಬಂದಾಗ ಎಂಕಲ್ನ ದಿನೇಶ್ ರೈ ಕ್ಷೇತ್ರ ಎಂಕಲು ಪಾತ್ರ ನೀಡು ತುಂಬೆ ಅವ್ರನ್ನ ಮುಂಚೆ ನೀಡು ಎಂಕಲಿಗೆ ಒಂಜಿ ಜಲ್ಲಿ ಮನ್ಪುನ ಒಂಜಿ ವಸ್ತುನು ಆರು ಏತು ಬೋರ್ಡು ಕ್ಷೇತ್ರ ಸುರುಕ್ಕೆ ಪಾಡ್ದೇರು ಅಂಚೆ ಅದು ಪುನಾಗ ಈ ಕ್ಷೇತ್ರ ಇನಿ ಅವು ಅರ್ಧಡು ಉಂತುನ ಪೂರ್ಣ ಆಪುನಂಚಿನ ಭರವಸೆ ಎಂಕ್ಲೆಗೆ ಅರ್ನ ಸುರೂತ ಒಂಜಿ ಆ ಸಪೋರ್ಟುಡೆ ಬೈದಿಂಡು ಅಂಚೆ ಅದು ಪುನಾಗ ದಾಯ ಬಂದಾಗ ದಿನೇಶ್ ರೈ ಎಂಕಲ ಬೆರಿಟ್ಟು ಇನಿ ಯಾನು ಮಸ್ತ್ ಕ್ಷೇತ್ರ ತೂತೆ ಆನ ಆರು ಮುಂಚೂನುಡಿ ಈ ಕ್ಷೇತ್ರಕ್ಕೆ ಇನಿ ಬೈದೇರು ಬಂದಾನಾಗ ನಿಜವಾದಲ ಅರ್ನ ಒಂಜಿ ಮುತ್ತುವರ್ಜಿ ಎಂಕ್ಲೆಗೆ ಬೆರಿಸಾಯ ಉಂಡು ಪನ್ಪುನ ಪ್ರವೀಣನ್ನೇ ಪನ್ಲೇಖನೆ ನಿಜವಾದಲ ಎಂಕ್ಲೆಗೆ ಅವೊಂಜಿ ನಿಜವಾದ ಒಂಜಿ ಬಲ ಬತ್ತೆ ಲೆಕ್ಕ ಆಗ್ತದೆ ಇಡ ಬಂದಾಗನೆ ಮನದಾನಿ ಬಂದಾಗನೆ ಮುಲು ಜಲ್ಲಿ ರಾಶಿ ಬೂರ್ದ ಆಗ್ತದೆ ಏರಿಕೆಯನ್ನಾಗ ಗಿರೀಶನ ದಿನೇಶನ್ನೇ ಕಡಪಡಿದ್ದೀನಿ ಅಪ್ಪಕ ಇಂಕ ನಿಜವಾದ ಅಂದ್ರೆ ಈ ಕ್ಷೇತ್ರ ಆ
ಒಂಜಿ ಅಂಚನೆ ನಡಪ ಅಂಚನೆ ಉಳ್ಳೇರು ಎಂಕ್ಲೆಗೆ ಪೂರಾ ಧಾರ್ಮಿಕ ಕ್ಷೇತ್ರ ಇಡ್ಲ ಎಂಕಲ್ ಅಕ್ಕಲ್ಡ ಎಂಕಲ್ ಒಯ್ತಿದ್ದೆ ತೊಂದರೆ ಆಗ್ತಿ ದಯ ಬಂದಾಗ ಎಂಕ್ಲಿಗೆ ಪೂರಾ ರವೇನೆ ಬೊಕ್ಕ ಸತೀಶ್ ಕುಂಪಾಲ ಬೊಕ್ಕ ಜಿತೇಂದ್ರ ಶೆಟ್ಟಿ ಜಯಂತ್ ಕೊಂಡನ ಚಂದ್ರಶೇಖರ್ ಉಚ್ಚಿಲ್ ಪೂರ ಎಲ್ಲ ಎಂಕ್ಲಿಗೆ ಪೂರಾ ಕ್ಷೇತ್ರ ಎಲ್ಲ ಎಂಕ್ಲು ಒಂಜಪ್ಪ ಜೋಕು ಲೆಕ್ಕ ಬೆಂತಿನಾಕಲು ಎಂಕ್ಲೆಲ್ಲ ಕ್ಷೇತ್ರ ಓಲ್ಲ ಎಂಕಲ್ ರಾಜಕೀಯ ಮಲ್ಪರೆ ಪೋತಿನ ಲಜ್ಜಿ ಅಂಚಾದು ಎಂಕಲ್ನ ಮಲ್ತಿನ ಕ್ಷೇತ್ರ ಪೂರ ಎಂಕ್ಲಿಗೆ ಅಕ್ಕ ರಾಜಕೀಯ ಮಲ್ಪನೆ ಇದಾದ್ರ ಅವು ಪೂರ ಒಂಜಿ ನೆಲೆಟ್ ಮುಂಚೂಣಿಗೆ ಬೈದೆಂಡು ಅಂಚಾದು ಪುನಗ ಅವು ಈಗ ಅನ್ನ ಅಧ್ಯಕ್ಷ ಸನಾತ್ ಎಂಕಲ್ನ ಒಂಜಾಪೆ ಜೋಕಲ್ನ ಪೂರ ರಾಜಕೀಯ ಇತ್ತಿಲ್ಲ ಓಲ್ ಎಂಕಲ್ ಪೂರ ಕ್ಷೇತ್ರ ಮಲ್ದ ಓಲ್ ಪೂರ ಬೇಲೆ ಮಲ್ದ ಅವ್ರು ಪೂರ ಎಲ್ಲ ಎಂಕಲ್ ಒಂಜಾಪೆ ಜೋಕಲ್ನಕ್ಕೆ ಇತ್ತು ಅವು ಆ ಕೆಲಸ ಇನಿ ಕ್ಷೇತ್ರ ಪೂರ ಇರೋದಕ್ಕೆ ಲಾತಂದ ಅವಳು ಎಂಕಲ್ ಓಲ್ಲ ರಾಜಕೀಯ ಮಲ್ತಿಜಿ ಎಂಕಲ್ ಒಂಜಿ ಆ ಧರ್ಮದ ಒಂಜಿ ಉಳ್ಳಾಳ ಕ್ಷೇತ್ರ ಇಡ್ತೂಲೆ ಒಂಜಿ ಉಳ್ಳಾಳ ಪಂಡ ನಿಜವಾದಲ ಕೆಲವು ವರ್ಷದಿಂಚ ಓಲು ಎಂಚಿನ ಅಂಡಲ ಉಳ್ಳಾಳಡು ದಾಲ ಒಂದಿಜ್ಜಿ ಅವು ಎಂಚಿನ ಬಂದಾಗ ಎಂಕಲ್ನ ಪೂರ ರಾಜಕೀಯದಕ್ಕಲ್ನ ಒಂಜಿ ನಾಯಕತ್ವ ಪೂರೆಲ್ಲ ಒಳ್ಳೆ ರೈಟ್ ಒಂಜೇ ಅಪ್ಪ ಜೋಕು ಲೆಕ್ಕ ಪೂರೆಲ್ಲ ಒಳ್ಳೆ ದಲಾಂಡ ಗಡಿಬಿಡಿ ಮಲ್ಪೋಚಿಪೋದು ನಿಖಲ್ ಮಲ್ಪಲೆ ಮಲ್ಪನಂಜಿನ ರಾಜ್ಯಕ್ಕೆ ಮುಂದಾಲ್ ನಕ್ಕಲು ಮೂಲಿಜ್ಜಿ ನಿಖಲ್ ಗಡಿಬಿಡಿ ಮಲ್ಪೋಚಿ ಸಮಾಧಾನ ಮಲ್ಪಲೆ ಮಲ್ಪನಂಜಿನ ಇನಿ ಬಿಜೆಪಿ ಉಡ್ಪಾಡು ಕಾಂಗ್ರೆಸ್ ಉಡ್ಪಾಡು ಅಂಚನೆ ಉಳ್ಳಾಳ ಕ್ಷೇತ್ರದ ಅಂಚನೆ ಲೀಡರ್ಸ್ ಉಪ್ಪುನಿ ಅವು ಎಂಕ್ಲೆ ಗೊಂಜಿ ಇನಿ ವರದಾನ ಅಂಚೆ ಅದು ಪುನಗ ಈಗ ಧಾರ್ಮಿಕ ಕ್ಷೇತ್ರ ಎಲ್ಲ ಓಲ್ಲ ಇನಿ ಬರ್ಪುಜಿ ಅಂಚೆ ಅದು ಪುನಗ ಕ್ಷೇತ್ರ ಆಪುಂಡು ಬೊಕ್ಕ ಗಿರೀಶೇರು ಮುಂಚಿನೂರು ಎಂಕ್ಲೆಗೆ ಧೈರ್ಯಡು ಉಳ್ಳೇರು ಅಂಚೆ ಅದು ಪುನಗ ಆಯ್ತಾ ಪಿರಾವುಡು ಎಂಕ್ಲ ಅರೆಗೆ ಪೂರೆಲ್ಲ ಬಿರ್ಸಾಯವಾದ ಉಲ್ಲ ಕ್ಷೇತ್ರ ಆಪುಂಡು ಅಪ್ಪೆ ಚಾಮುಂಡಿನ ಆಶೀರ್ವಾದ ಪೂರೆರೆಗ್ಲ ಉಪ್ಪಾಡು ಪನೊಂದು ಎಂಚ ಬೈದರ ಅಂಚನೆ ಸಮಿತಿದಕ್ಲು ಎಂಕಲು ಏರ್ಲ ಮೂಲ ಗೆಸ್ಟ್ ಹತ್ತು ಸ್ಟೇಜ್ ಗುಲ್ದಿನ ಸ್ವಾಮೀಜಿನಕ್ಲೇನು ಬುಡ್ಡ ಬೊಕ್ಕ ಪೂರೆಲ್ಲ ಎಂಕಲು ಈ ಸಮಿತಿ ಉಪ್ಪುನಕ್ಲು ಅಂಚಾದ ಉಪ್ಪುನಾಗ ಆ ನಿಜವಾದ ಎಂಕಲು ಪೂರ ಎದುರುಕುಲ್ಲೋಡಿತ್ತಂಡು ನಿಜವಾದ ಎಂಕ್ಲೇನು ಮೂಲು ಪೂರ ಇನ್ನು ವೇದಿಕೆ ಅಡ್ಕುಲ್ಲಾದಾರೆ ಅಂಚಾದ ಉಪ್ಪುನಾಗ ಎಂಕನೆಲ್ಲ ಜವಾಬ್ದಾರಿ ಜಾಸ್ತಿ ಉಂಡು ದಾಯಪಣ್ಣಾಗ ಇನ್ನು ಟಿವಿ ದಯ ಪೋದು ಪೂರ ತೂದಾನಾಗ ಟಿವಿ ಎಂಕಲ್ ಗೆಸ್ಟ್ ಇಲ್ಲ ಮೂಲು ಎಂಕಲ್ ಸಮಿತಿಲ ಅಂಚಾದು ಪುನಗ ಎಲ್ಲೆ ದಾನೆ ಆತಿಂದು ಓಲ್ಲ ಜನಕ್ಕಲು ತೂವೊಂದು ಉಪ್ಪೇರು ನಮ್ಮ ನೇನು ಅಂಚಾದು ಪುನಗ ನಮಕ್ ಜವಾಬ್ದಾರಿ ಜಾಸ್ತಿ ಉಂಡು ನಮ್ಮ ಪೂರ ಒಟ್ಟಿಗೆ ಬೆನ್ಕ ಎಂಕಲೆಗೆ ದೀಪಮ್ಮ ಬಕ್ಕ ಆನಂದ್ ಶೆಟ್ಟಿ ಅಕಲು ರಡ್ಡು ಪ್ರವೀಣರು ಉಳ್ಳೇರು ಪರಿಣಿತರು ಅಕಲು ಪೂರ ವಿಷಯ ಇಡ್ಲ ಪೂರೆಲ್ಲ ಒಟ್ಟಿಗೆ ಮಲ್ಪನಕ್ಲು ಅಂಚ ಪೂರ ಎಲ್ಲ ಬೊಕ್ಕ ಎಂಕಲ್ನ ಹೊರೆಕಾಣಿಕದ ಸ್ಪೆಷಲಿಸ್ಟ್ ಉಳ್ಳೇರು ಈ ಡಾಕ್ಟರ್ನಕ್ಲು ಒಂಜೊಂಜೇಟಿ ಸ್ಪೆಷಲಿಸ್ಟ್ ಇಲ್ಲಕ ರವಿಶಂಕರ್ ಉಳ್ಳೇರು ಅಂಚ ಅದು ಪುನಗ ಎಂಕ್ಲೆಗಾರು ಸೋಮೇಶ್ವರದ ಉಪಾಧ್ಯಕ್ಷರಿಂದ ಬರ್ಪು ಯಾರು ಮೂಲು ಈ ಭಾಗ ಆಗಿತ್ತೆ ಧಾರ್ಮಿಕ ಒಂಜಿ ಯಾರು ಮುಂಚಿನೂರು ಉಳ್ಳೇರು ಪೂರೆಲ್ಲ ಉಳ್ಳೇರು ಅಂಚನೆ ಎಂಕಲ್ನ ಸಭಾಪತಿಲ ಬಂತೇರು ಪೂರ್ಣ ಎಂಕ್ಲೆಗೆ ಸಾಕಾರ ಕೊರ್ಪಾಂದು ಅಂಚಾದು ಪುನಗ ಇನಿ ಮುಲ್ತ ಜಿಲ್ಲಾಧ್ಯಕ್ಷರು ಸತೀಶ್ ಉಳ್ಳೇರು ಆರುಡ ಪತ್ತದು ಎಂಕಲ್ ಬೋರ್ತಿನಕ್ಕಲ್ ನಡೆಗೆ ಎಂಕಲ್ ಪೋಪುನಂಚಿನ ವ್ಯವಸ್ಥೆ ಪುರ ಮಲ್ಪುವ ಅಂಚನೆ ಪೂರೆಲ್ಲ ಒಟ್ಟಿಗೆ ಸೇರಿದ ಅಪ್ಪೆನ ಚಾಮುಂಡಿ ಕ್ಷೇತ್ರ ಆವಾಡು ಪನ್ಪುನೊಂಜಿ ನೇಟಿ ನಿಕ್ಕಲ ಪೂರ ಸಾಕಾರ ನನೋರಕ್ಕೆ ಏನೊಂದು ಎನ್ನ ರೆಡ್ಡು ಪಾತೆರ ಜೀರ್ಣೋದ್ಧಾರ ಕಾರ್ಯದ ಶಿಲಾನ್ಯಾಸ ಭೂಮಿ ಪೂಜೆದ ಮಾತ್ರ ಒಂಜಿ ಇಲ್ಲೇ ಸಭಾ ಕಾರ್ಯಕ್ರಮ ಮುಕ್ತಾಯ ಆಪುನಿ ನನ್ನ ದುಂಬುಗು ಮಲ್ಲ ಕಾರ್ಯಕ್ರಮನೇ ನಮ್ಮ ಕೆಲಸ ಕಾರ್ಯಲು ಅವು ಜೀರ್ಣೋದ್ಧಾರದ ಅಂಚನೆ ಹತ್ರ ಅಕೇರಿದ ರಾಶಿಗೆ ಪೊರಿಪಾಡು ಪಡೆದು ದಿನೇಶ್ ರೈ ಉಳ್ಳಲ ಗುತ್ತುಂಬೇಡ ವಿನಂತಿ ಮಲ್ಪ ಒಟ್ಟಿಗೆ ವಂದನಾರ್ಪಣದೊಟ್ಟಿಗೆ ರೆಡ್ಡು ಪಾತೆರ ಈ ದೇವಸ್ಥಾನದ ತಂತ್ರಿವರಿಯರಾಯನಂಚಿನ ಆತ್ಮೀಯರ್ಲಾದಿಪುನಂಚಿನ ಪ್ರಕಾಶ್ ಒಲ್ಲೇರ್ನ ಅಲ್ಲರಿಗಳ ಒಂದಿಸ ಒಂದು ಸಭೆತ ಅಧ್ಯಕ್ಷರ್ಲ ಈ ಸಮಿತಿದ ಅಧ್ಯಕ್ಷರ್ಲ ಆದಿಪುನಂಚಿನ ಸನ್ಮಾನ್ಯ ಸುರೇಶ್ ಭಟ್ನಗರ ಮೇರೆಗಳು ಒಂದಿಸ ಒಂದು ವೇದಿಕೆ ಇಡಿಪುನಂಚಿನ ಮಾತ ಗೌರವಾನ್ವಿತರೇನು ಒಂದಿಸ ಒಂದು ಸೇರ್ದಿನ ಮಾತ ಭಗವದ್ಭಕ್ತರಿಗಳ ಎನ್ನ ಪ್ರೀತಿದ ಸ್ವಾಗತವನ್ನು ಪನೊಂದು ಒಂಜಿ ದೇವಸ್ಥಾನ ನಿರ್ಮಾಣ ಆವಡೊಂದು ಬಂದಾನಾಗ ಗಿರೀಶರ್ನ ಇಲ್ಲಡು ಜುರೂತ ಸಭೆಗೆ ಇಂಕ್ಲು ಬತ್ತ ಆ ಸಭೆಗೆ ಬಂದಾಗನೇ ಇಂಕ್ ಬಾರಿ ಖುಷಿ ಅನ್ನದಾದಂತ ಬಂದಾಗ ಮಾತಾ ಜನಲ ಓಲೋಲು ದೇವಸ್ಥಾನ ಸೇವೆ ಮಲ್ತಿನಾಗ್ಲೇ ಮೂಲು ಸೇರ್ದೀನಿ ಅಂಚಾದ ಇಂಕ್ಲೆಗೆ ಅನೇಕ ಕಡೆ ದೇವಸ್ಥಾನದ ಸೇವೆ ಮಲ್ತಾಂಡಲ್ಲ ಈ ಒಂಜಿ ದೇವಸ್ಥಾನದ ಸೇವೆ ಮಲ್ಕ ನಾವು ಇಂಕ್ಲೆಲ್ಲ ಒಂಜಿ ಭಾಗ್ಯ ಅಂದ ಮಂದಿ ಶುರುವತ್ತ ಬನ್ನಿಯರೆ ಬಯಸ್ಸು ಅಂಚಿನ ಮೂಲು ಸೇರ್ದಿನ ಪ್ರತಿಯೊರನ್ನು ತೂಣಗಳ ನಂಗೆ ಸಂತೋಷ ಆಗ್ಬಿಡು ವೇದಿಕೆ ಇಟ್ಪು ಅಂಚಿನ ಒಂದು ಪೂರೆಲ್ಲ ಭಿನ್ನೇರತ್ತೆ ಎಲ್ಲ ಎಂಕಲ್ಲ ಒಂಜಿ ದೇವಸ್ಥಾನ ಓಲ್ಲ ಆನಾಗ ಎಂಕ್ಲೆನ್ ಲೆತ್ತಣಂದಾಂಡ ಅತನಲ್ಲಿ ಎತ್ತಿಜಿಂಡಲ್ಲ ನಮ್ಮ ದಾಪಿನ ಕೈ ಟಾಪಿನ ಎಂಚಿನಾಂಡ್ಲ ಸೇವೆ ಇತ್ತಿನ ಯಾನಿ ಹಿಂದೂ ಧರ್ಮ ಹುಟ್ಟುದೆ ಸನಾತನ ಹಿಂದೂ ಧರ್ಮ ಪುಟ್ಟಿನ ಯಾನೆ ಎನ್ನ ಧರ್ಮದ ಹೂವೆ ಒಂಜಿ ರೀತಿದ ಎಡ್ಡೆ ಕೆಲಸ ಆಪಣೊಂದು ಬಂದಾನಗ ಆಯ್ಕೆ ಲೆಪ್ಪೊಡೊಂದು ಕಾಪೆರೆ ಬಲ್ಲಿ ನಮಾದು ಬೋದು ನಮಡಾಪಿನಂಚಿನ ಮಾತೆರ್ಲ ಕಾಸು ಕೊಡದೆ ಮಲ್ಪರೆ ಆಪಣೊಂದತ್ತು ಕೆಲವು ಕಡೆ ಒಂಜಿ ಚೂರು ಬೆಂದದು ನಮ್ಮಡ ಇಜ್ಜಿ ಬಂದಿತ್ತಂಡ ಏರು ನಮ್ಮ ಗುರ್ತದಗಳ ಉಂಡ ಅಕ್ಲೆಡ ದೆಪ್ಪಾದು ಕೊರಪಿನ ಅಂಚಿನ ಅವು ವ್ಯವಸ್ಥೆಯನ್ನು ಮಲ್ತುನ ಮುಖಾಂತರಲ ಆ ಅಪ್ಪನ ಸೇವೆಯನ್ನು ಮಲ್ಪರೆ ಸಾಧ್ಯ ಆಪುಂಡು ಬಂದುಲೆ ಹೆಚ್ಚ ಪಾತ್ರನ್ನು ಪುರ್ತತ್ತೊಂದು ಸ್ವಾಮಿಲು ಬಂಡಿಲೆಕ್ಕನೆ ಗಿರೀಶನ್ನೇ ಎಂಚಿನ ಎನ್ನಿದೇರ ಸುರೇಶ್ ಭಟ್ನಗರ್ ಮಾತ್ರ ಈ ಕಡೆ ಪ್ರಕಾಶನ್ನೇ ಬಂಡೇರು
ಓಲುಕೊಂಡಲ ಸುರೇಶರು ಒಬ್ಬೊಂದು ದೇವಸ್ಥಾನದ ಇನಿ ಜವಾಬ್ದಾರಿಯನ್ನು ವಹಿಸಿರು ಬಂದಾಂಡ ಖಂಡಿತವಾದ ಅವು ದೀನ ದಿನೋರ್ದು ದುಂಬೆ ಆಪಿನಂಚಿನ ಅನುಗ್ರಹ ದೇವರು ಕೊರ್ಪಿನಂಚಿನ ಒಂಜಿ ಶಕ್ತಿ ಸುರೇಶ್ ಭಟ್ನಗರಿಗೆ ಉಂಡು ಅವು ಮಾತರಿಗಳ ತಿಕ್ಕುಜಿ ಯೋಗವನು ಯೋಗ ಅಂತ ಬಂದ್ಪೆರೆ ಮನುಷ್ಯ ಅದು ಪುಟ್ಟು ನಾವು ಮಲ್ಲ ವಿಚಾರ ಹತ್ತು ಮನುಷ್ಯ ಎಡ್ಡೆ ಕೆಲಸ ಮಲ್ಪಡು ಅಂದಾಂಡ ಐಕ್ಲ ನಂಗೆ ಯೋಗ ಬೋಡು ಅಂಚಾದಿ ಇನಿ ಮಾತಲ್ಲ ನಾವು ಪಾಲ್ಗೆ ತೊಂದ ಚಾಮುಂಡೇಶ್ವರಿ ಅಪ್ಪನ ದೇವಸ್ಥಾನ ಪ್ರಕಾಶ್ ಒಲ್ಲೇರು ಬಂಡಿಲೆಕ್ಕ ಬಾರಿ ಪೊರ್ಲುಡು ಆವಡು ಮುಂದಕ್ಕೆ ಯಾನ್ ಬನ್ನಗ ರಮಣ ಹತ್ರ ಇಕ್ಕುಳ್ಳ ಪಾತೆರು ಒಂದು ಬತ್ತೆ ಆರು ಬನ್ನಗನೆ ಅನ್ನಡ ಬಂಡೆ ಮರತ ವ್ಯವಸ್ಥೆ ಇತ್ತಂದಾಂಡ ಇರೇನು ಮರಂದೇ ಇಂಕ್ಲಿ ಎನ್ನಿದ ಇತ್ತೇರು ಅರಣ್ಯ ಮಿನಿಸ್ಟರ್ ಹತ್ತು ಬಂದಾಂಡ್ಲ ಅರಣ್ಯದ ಮಿನಿಸ್ಟರ್ ಹತ್ತು ಬಂದಾಂಡ್ಲ ಅರಣ್ಯ ಮಿನಿಸ್ಟರ್ ಅದು ಇತ್ತದು ಇದಾಗಿ CFO ನಾವಡು DFO ನಾವಡು ಅತ್ತನ ಇನ್ನಿತರ ಪದಾಧಿಕಾರಿ ನಕ್ಲದ ಪೋಸ್ಟ್ ಇತ್ತನೆಂಚಿನ ಏರು ಉಳ್ಳೇರ ಅಕ್ಲಿನ ಸಂಪರ್ಕ ಮಲ್ತದ್ದು ನಂಕು ಬೋಡಾಪಿನೆಂಚಿನ ಮರಕ್ಕೆ ಒದಗಿಸೋರ್ ಗೋರ್ಪುನ ಕೆಲಸ ನೀರು ಮಲ್ತು ಕೊರಡು ಒಂದು ಬಂಡೆ ಐಗಾರು ಬಂಡೇರು ತೂಕ ಬಲೆ ಕಂಡ್ರೆ ಅತ್ತ ಬಂಡೇರು ಕಂಡ್ರೆ ಬಂಡಾಯ್ತ ಮಿನಿಸ್ಟರ್ ಯಾ ಪಾತೇರು ಅಂಚ ಅದೇ ದಯಮಲ್ತದು ಅವಲ ಗಿರೀಶಣ್ಣ ನಮ್ಮ ಮಾತೆಲ್ಲ ಒಗ್ಗಟ್ಟಾದಿ ಎಗಡು ಸುರೇಶನ್ನೇ ಮಂಡಿಲೆಕ್ಕ ನಾವು ಬೇತ ಪಕ್ಷಡು ಕೆಲಸ ಮಲ್ತೊಂದಿಪ್ಪ ಅಣ್ಣ ಪ್ರತಿ ಒಂಜಿಲ ಹೆಂಗು ಗೊತ್ತು ನಾನು 2000 ಒಂಜೇರ್ದು ರಾಜಕೀಯ ಬತ್ತಿನೇ ಕೆರೆ ಬರಡು ವಿನ್ನಾದು ದಯಾನಂದೇರ್ ನಕ್ಲಿ ಎಂಕ್ಲುಪುರ ಉಲ್ಲಾಲ ನಗರ ಪಂಚಾಯತ್ ಪಾತೆರು ಒಂದು ಒಟ್ಟಿಗೆ ಸೇವೆ ಮಲ್ತಿನಾಕ್ಲು ಏರ್ಲ ಕಠೋರವಾಯಿನಂಚಿನ ನಾಯಕತ್ವದ ಲೀಡರ್ ಎಂಕ್ಲು ಉಲ್ಲಾಲ ವಿಧಾನಸಭಾ ಕ್ಷೇತ್ರ ಇಜ್ಜೇರು ಓವೇ ಪಕ್ಷ ಇಪ್ಪಡು ಕಠೋರವಾದ ಇಂಚೆಚ್ಚ ಮಲ್ಪಲೆಮೆ ಅಂತ ಪನ್ಪಿನ ಉದ್ರೇಕಕಾರಿ ಆಯ್ನೆಂಚಿನ ಪಾತೆರ ಪನ್ಪಿನ ಓವೇ ಭಾರತೀಯ ಜನತಾ ಪಕ್ಷ ಇಪ್ಪು ಕಾಂಗ್ರೆಸ್ ಇಪ್ಪು ಅದನ್ನ ಇನ್ನಿತರ ಪಕ್ಷದ ಅಕ್ಲಾದಿ ಎಂಚಿನ ಇತ್ತಂದ ಕುಳುದು ಪಾತೆರ್ಗ ಎಂಚಿನ ಇತ್ತಂದಲ್ಲ ಕುಳುದು ಪಾತೆರ್ಗ ಬಂದಾಗ ಮಾತಾಡ್ಸಿಲ್ಲ ಸರಿ ಮಲ್ಪರೆ ಆಪುಡು ಮಲ್ಪನೆಂಚಿನ ವಿಚಾರದ ಬಗ್ಗೆ ಪನ್ಪನು ಅಂಚ ಬಂದಿಲ್ಲ ಬಾರಿ ಸಂತೋಷ ಒಂದುಂಡು ಮಂಕ ನಮ್ಮ ಬೇರೆಲ್ಲರು ಉಪಾಧ್ಯಕ್ಷರು ಸೋಮೇಶ್ವರ ರಾಜಕೀಯವಾದ ಉಪಾಧ್ಯಕ್ಷರಾದಿಪ್ಪು ಆಂಡ ಆರೆ ಓಲು ಒಂಜಿ ದೇವಸ್ಥಾನ ಪುಡ ಹೊರಗಾನಿಕದ ವಿಚಾರ ಬಂದಾಗ ಪ್ರಕಾಶ್ ಒಲ್ಲೇರೆ ಅವು ಅರಣ್ಯನೆ ಕೂದಾರು ಅಂಚಾದ್ ಬಂದಲೆ ಮಾತೆಲ್ಲ ಒಟ್ಟಿಗೆ ಒಟ್ಟಿಗೆ ಇತ್ತದು ಈ ದೇವಸ್ಥಾನ ಬಾರಿ ಪೊರ್ಲುಡು ಆಪಿಲೆಕ್ಕ ಮಲ್ತೊನಗ ಐತೊಟ್ಟಿಗೆ ಇಂಕೊಂಚ ಜವಾಬ್ದಾರಿ ಕೊಡ್ತೀರು ಪ್ರವೀಣರು ಬೈದಿನಂಚಿನ ಸ್ವಾಮಿಲೆ ಜ್ಞಾನ ಚಾಮುಂಡೇಶ್ವರಿ ದೇವಸ್ಥಾನ ಸಮಿತಿದ ಪರವಾದ ಅಂಜನ ಗಿರೀಶನ ಕುಟುಂಬಸ್ಥನ ಪರವಾದ ತುಂಬ ಹೃದಯದ ಧನ್ಯವಾದವನ್ನು ಅರ್ಪಿಸ ಒಂದುಲ್ಲ ಅವೇಲೆಗನೆ ತಂತ್ರಿ ವರಿಯರಾಯನಿಂಚಿನ ಪ್ರಕಾಶ್ ಒಲ್ಲೆರಿಗಳ ಮಾತರ್ನ ಪರವಾದ ದೇವಸ್ಥಾನ ಸಮಿತಿದ ಪರವಾದಲ ಅವೇಲೆಗನೆ ಗಿರೀಶನ ಕುಟುಂಬಸ್ಥನ ಪರವಾದಲ ಹೃತ್ಪೂರ್ವಕವಾಗಿ ಧನ್ಯವಾದವನ್ನು ಅರ್ಪಿಸ ಒಂದುಲ್ಲ ನನ್ನೊಂಜಿ ನಮ್ಮ ನಾಯಕರ ನೆಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಯಡಿಯೂರಪ್ಪ ಮಿನಿಸ್ಟರ್ ಆದಿಪ್ಪನಂಚಿನ ಸಂದರ್ಭಡು ಒಂಜಿ ನೇನೆ ಉಂಡು ಮಾಡ್ತದೆ ಅರೆ ಒಂಜಿ ಪೋಸ್ಟ್ ಕೊಡ್ತೇವೆ ಕೆಂಪು ಗಾಡಿ ತಿರುಗುಣಂಚಿನ ಒಂಜಿ ಭಾಗ್ಯ ಎಂಕಲ್ನ ಆತ್ಮೀಯ ಮಿತ್ರ ನೆಂಚಿನ ಅಲೆಮಾರಿ ಅರೆಮಾರಿ ಎಡ್ಲ ಉಂಟಾಯ್ತು ಮಾತನ್ನ ಒಟ್ಟು ಮಲ್ತೊಂದು ಪೋಲೆ ಬಂತು ಆ ಒಂಜಿ ಬಹತ್ತರವಾದ ನೆಂಚಿನ ಒಂಜಿ ಜವಾಬ್ದಾರಿಯನ್ನು ಮಲ್ತಿನ ಅರೆ ಬಾರಿ ಪೊರ್ಲುಡು ನಿಭಾಯಿಸಿದ ನೆಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟುಲೇರು ಅರೆಗಳೇ ನಾನು ಧನ್ಯವಾದವನ್ನು ಕೊರ್ಪೆ ಅಂಚನೆ ನಮ್ಮ ಚಂದ್ರಶೇಖರ್ ಉಚ್ಚಿಲ್ರು ಎಂಕಲ್ ಬಾರಿ ಆತ್ಮೀಯರು ಪಕ್ಷಿಯೋಡು ಆರು ಮಾತ್ರ ಒಂಜಿ ಬೇತೆ ಯಾನು ಈ ಬೇತೆ ಆಂಡಲ್ಲ ಎಂಗ್ಲು ಬಾರಿ ಆತ್ಮೀಯರು ಬಂಡು ಬಾರಿ ಆತ್ಮೀಯರು ಎಂಗ್ ಓಲು ತಿಕ್ಕಣಲ್ಲ ಅಂಚಿದುದು ಪೋಪಿನ ಅಂಚಿನ ಕೆಲಸ ಇನಿ ಮುಟ್ಟ ಮಲ್ತದಿಜ ಓಲು ಏರಿತ್ತಂಡಲ್ಲ ಲೆತ್ತು ಬಾತ್ರ ನಂಚಿನ ಒಂಜಿ ಮನಸ್ಸು ಎನ್ನ ಮನಸ್ಸು ಎಂಗ ಅವೊಂಜಿ ಮಲ್ಲ ಗುಣ ಓಲು ಇತ್ತಂಡ ಏರೆ ಉಪ್ಪಡು ಹೊರ ತೂಂಡಲ್ಲ ಅವು ತೂಜಿಲ್ಲ ನಾವು ತಿಳಿತದ ಪಾತ್ರ ಬದಿ ಪೋಪಿನ ಇನ್ನೊಂಜಿ ಅಭ್ಯಾಸ ಅಂಚಿನ ಚಂದ್ರನೆಲ್ಲ ಉಳ್ಳೇರು ಅರೆಗ್ಲಯಾನಿ ಸಂದರ್ಭಡು ತೂ ಧನ್ಯವಾದವನ್ನು ಕೋರೊಂದಿಲ್ಲ ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆದ ಸುರೇಂದ್ರ ನೆರೂರ್ಲೇರು ಧರ್ಮಸ್ಥಳ ಗ್ರಾಮೀಣಾಭಿವೃದ್ಧಿ ಯೋಜನೆ ಅಂತ ಬಂದಾಗ ಫಸ್ಟ್ಗೆ 2001 ಕೆರೆಬಳ್ಳಿ ವಿನ್ನಾನಾಗ ಧನಲಕ್ಷ್ಮಿ ಅಕ್ಕ ಇತ್ತಾರೆ ಯಾರು ಅಪೋನೆ ಬಂದಿತ್ತಾರೆಡ ಈರು ನನ್ನ ಫ್ಯೂಚರ್ ರಾಜಕೀಯ ಬರ್ಪಾರ ಧನಲಕ್ಷ್ಮಿ ಗಟ್ಟಿ ಅಂಚನೆ ಅಲ್ಪ ಎಂಗ್ ಬಾರಿ ಸಂಪರ್ಕ ಧರ್ಮಸ್ಥಳದ ಇತ್ತೇನೆ ಆರ್ಲೈತೆ ಜಿಲ್ಲಾ ಪಂಚಾಯತ್ ಮೆಂಬರ್ ಪೂರ ಆತೇರು ಅಂಚೆ ಭವಿಷ್ಯಡಿ ಇರ್ಲ ಯಾರು ಯಾವ ಇರಾಗಿಲ್ಲ ಒಂಜಿ ಧನ್ಯವಾದ ಕೋರೊಂದಿಲ್ಲ ಜಯಂತ್ ಕೊಂಡಾನ್ರು ಅನೇಕ ಕಡೆ ಅರೆ ನಾನು ತೂಪ ಎನ್ನು ಬಾರಿ ಆತ್ಮೀಯಲ್ಲ ಅಂಚ ಅದೇ ಅರೆಗ್ಲ ಈ ಸಭೆಗೆ ಬೈದರೆ ವೇದಿಕೆ ಇಡುಪುನ ಗಿರೀಶನ್ನ ಮಾತಾಡ್ಲ ಒಂಜತ್ತು ರೀತಿದ ಬಲಿಷ್ಠೇರಿ ಅಂಚ ಅದೇ ಮಾತಾಡ್ಲ ಒಟ್ಟಿಗೆ ಉಪ್ಪುನಾಗ ಈ ದೇವಸ್ಥಾನ ಬಾರಿ ಪೊರ್ಲುಡ ಆಪುಣ ಮನಪಿನೇಕೆ ಜಯಂತ್ ಕೊಂಡಾನ ಈ ಸಂದರ್ಭ ಧನ್ಯವಾದ ಕೊರೊಂದುಲೆ ಸುರೇಖಾ ಚಂದ್ರಹಾಸರು ಅವ್ರನ್ನ ಪುದರ್ಗೆ ಏನಂದ್ರೆ ಕ್ಲಿಯರ್ಲಿ ಬಹುಶಃ ಇಡೀ ಉಲ್ಲಾಲ ವಿಧಾನಸಭಾ ಕ್ಷೇತ್ರ ದಕ್ಷಿಣ ಕನ್ನಡ ಜಿಲ್ಲೆ ಸುರೇಖ ಚಂದ್ರಹಾಸ್ ಪಂಡ ಏರಿ ಪಂಡ ಗೊತ್ತು ಮಾತಾಡಲು ಅಂಚಿನ ಮಾತ ದೇವತಾ ಕಾರ್ಯಕ್ರಮ ಆತನ ಇನ್ನಿತರ ಸಮಾಜಮುಖಿ ಸೇವೆ ಆತನ ಶಿಕ್ಷಣ ಕ್ಷೇತ್ರ ಮಾತಾ ಕ್ಷೇತ್ರ ಇಡ್ಲ ತನ್ನನೇ ಆಯ್ನಂಚಿನ ಒಂಜಿ ಗುರುತು ನಿಧಿ ಒಂದು ಬತ್ತಿನಾರು ಸುರೇಖ ಚಂದ್ರಹಾಸ್ ಅಂಚ ಅದು ಅರಿಗ್ಲ ಈ ಸಂದರ್ಭ ಬೈದನೇಕೆ ಅಂತ ಧನ್ಯವಾದ ಅರ್ಪಿಸವನೆ ಗಿರೀಶಣ್ಣನ ಅಮ್ಮ ಹಿರಿಯರು ಈ ಒಂಜಿ
ಚಾಮುಂಡೇಶ್ವರಿ ಕ್ಷೇತ್ರ 40 ವರ್ಷದ ದುಂಬ ಆನಗ ಅಮ್ಮ ಭವಿಷ್ಯ ಇತ್ತೇರು ಗಿರೀಶನ ಪಪ್ಪ ಇಂಕ್ ಬಾರಿ ಎಡ್ಡೆ ಪರಿಚಯದಾರ ಅಪ್ಪ ಎಂಕ್ಲ ಬರೋಂದಿತ್ತ ಕೃಷ್ಣಪ್ಪನ್ನಿ ಅಂಚ ಅದೇ ವೀರಪ್ಪ ಮುಲಿಯರ್ನ ಬಾರಿ ಆತ್ಮೀಯರಾರು ಅಂಚ ಅವ್ರನ್ನ ಅಮ್ಮಗ್ಲ ಯಾನು ಶಿರಸ ಭಾಗಿಸದೆ ಧನ್ಯವಾದ ಅರ್ಪಿಸ ಒಂದು ಸೇರ್ದಿನ ಮಾತೆರೆಗ್ಲ ನಿರೂಪಣೆ ಮಲ್ಪುಣಂಚಿನ ಪ್ರವೀಣ್ ಕುಂಪಾಲ್ರು ಅವರ ಒಂಜಿ ನಿರೂಪಣೆ ಮಲ್ತೇರ್ಲ ದಾದಲ್ನ ಕೋಡ ಬಡ್ಚನ್ ಮನಸ್ಸಿತ್ತನೆಲ್ಲ ಕೊರ್ಕಂದೆ ಒಂದ್ಪೆ ಆ ರೀತಿ ಮಲ್ತದು ಒಂಜಾತ ಕೆಲಸ ಮಲ್ಪುಣವ್ರು ಪ್ರವೀಣ್ ಕುಂಪಾಲ್ರು ಅರೆಗ್ಲ ಧನ್ಯವಾದ ಅರ್ಪಿಸವನು ಎಂಗ್ಲ ಸೋಮೇಶ್ವರ ಪುರಸಭೆದ ವಿರೋಧ ಪಕ್ಷದ ಪ್ರತಿಪಕ್ಷದ ನಾಯಕರು ಎಂಗ ಚಂದ್ರಶೇಖರಣ್ಣ ಬಂಡೇರು ವಿರೋಧ ಪಕ್ಷ ಅಂತ ಪೋನಚ್ಚು ಪ್ರತಿಪಕ್ಷವಲ್ಲಿ ಅಂಚ ಪ್ರತಿಪಕ್ಷದ ನಾಯಕರ ಐನಂಚಿನ ಪುರುಷೋತ್ತಮ ಶೆಟ್ಟಿ ದೇಲಂತ ಬಿಟ್ಟು ಉಲ್ಲೇರಿ ಆರ್ಲ ಕೊಡುಗೆ ಇದಾನಿ ಅಣ್ಣ ಪುದಾರು ಗೊತ್ತಾಪು ಜಾರ್ನ ಪನ್ ಪೂಜಾರು ಅಣ್ಣ ಕೊರ್ಪೇರು ಅಂಚ ಅದು ಹಿಂಗ ಅವಳು ಧೈರ್ಯ ಉಂಡ ಅಡಲದಲ್ಲಿ ದೆತ್ತೋನ್ವೆ ಬಂದು ಒಟ್ಟಾರೆ ಇಂಕ್ಲಿಗೆ ಅವರು ತಿಂದಾದ ದೇವಸ್ಥಾನ ಪೂರ್ಣುಟ್ಟು ನಿರ್ಮಾಣ ಹೊಡೆದ ಬರ್ದಾನಂದಣ್ಣ ಹಾ ರಾಜು ಬಂಡಸಾಲೆ ಬೈದೇರು ಭಾಸ್ಕರಣ್ಣ ಉಲ್ಲೇರು ಅಂಚ ಸೇರಿದಿನ ಮಾತರೆಗಳ ಯಾನು ಮಾಧ್ಯಮದ ಮಿತ್ರಗಳ ಧನ್ಯವಾದವನ್ನು ಅರ್ಪಿಸ ಒಂದು ಸತೀಶ್ ಕುಂಪಲ್ ತೂ ಒಂದು ಉಲ್ಲೇರು ನನ್ನದಲ್ಲ ಬನ್ಪೆ ನಂದು ಈತೆ ಬನ್ಪು ನನ್ನ ಹೆಚ್ಚ ಬಾತಿರು ಜನ ಎನ್ನ ಮಾತಾಡು ಮುಂತಾದ ಜೈ ಹಿಂದ್.